ಮಾತೆರೆಗಳ ಸೊಲ್ಮೆಲು ವಿಶೇಷವಾದ ಒಂಜಿ ಲೇಸಗಿನಿಕಲಿನ ಮಾತಿರಲ್ಲ ಅರ್ಥಪೀಠದ ಅರಣಿಗೆದ ಉಡಾಳು ಎದುಕೊನೋದಲೆ ಪುಗಾರ್ತೆದ ಸಾಹಿತಿ DVG ಮಂಕುತಿಮ್ಮನ ಕಗ್ಗೊಡೊಂಜಿ ಪಾತೆರ ಪನ್ಪೆರು ತಂಗಳುಣಿ ಸಾದೊಡಂ ಸಾಕೆನ್ನುವನು ಉಪವಾಸಿ ಸಿಂಗಾರ ಸಂಗಾತಿ ಬೇಕುಂಡವಕೆ ಬಂಗಾರ ಪದವಿ ಪ್ರತಿಷ್ಠೆ ಬೇಕಾ ಬಳಿಕ ಹಿಂಗದ ಎದೆ ಚಿಲುಮೆ ಮಂಕುತಿಮ್ಮ ಅಂದು ಪಂಡ ನರಮನೆನ ಆಸೆಗ್ ಅವು ಕಡೆ ಕೊಡಿಯಿಂದೆ ಇಜ್ಜಿ ಬಂಜಿಗ್ ಬಡಾನಗ ಪಂಡ ಬಂಜಿ ಕಾಯಿನಗ ತಂಜನ ಎತ್ತಂಡಲ ಯಾವಡು ವರ ಬಂಜಿ ದಿಂಜಿ ನೆಡ್ದು ಬೊಕ್ಕ ಆಯಗೊಂಜಿ ಇನೆ ಬೋಡು ಪಂಡ ಪೊಣ್ಣಗೊಂಜಿ ಆಣಗೊಂಜಿ ಪೊಣ್ಣು ಸಂಗಾತಿ ಬೋಡು ಅಂಚನೆ ಸಿಂಗಾರ ಮಲ್ತದ ಐತಾಪಿನ ಆಸೆ ಹಾಕೊಂಡು ಅವ್ವಾಯಿ ನೆಡ್ದು ಬೊಕ್ಕ ಬಂಗಾರ ಗುದ್ದಾವಡು ಅಂಚನೆ ಪ್ರತಿಷ್ಠೆ ಬಂಡ ಬರಮು ಬೋಡು ಪದವಿಲು ಬೋಡು ಪನ್ನಂಚಿತಿನ ಆಸೆ ನರಮಾನ್ಯ ಕಾಪುಂಡು ಐಕ್ಯ ಬಂತಿ ನರಮಾನ್ಯನ ಆಸೆ ಅವು ಮುಗಿಯುವನ ಬತ್ತು ಕುಡೊಂಜಿ ಕಡೆಟ್ಟು ನಮ್ಮ ತೆರಿದಿನ ಕುಳಂಜಿ ಪಾತೆರ ಬನ್ಪೆರು ಈ ಲೋಕಡು ಕೋಟಿಗಟ್ಟಲೆ ಜೀವರಾಶಿಲುಂಡ ಅಣ್ಣ ನರಮಾನಿ ಶ್ರೇಷ್ಠವಾದ ಜೀವಿದಾಯಗಂದು ಪನ್ಪಿನಕ ಅಕುಲ್ ಕೊರ್ಪಿನಂಚಿತಿನ ಒಂಜಿ ಉತ್ತರ ದಾದ ಅಂದ ಪಂಡ ನರಮಾನ್ಯಗೆ ದೇವರು ವಿಶೇಷವಾದ ಬೊಂಡು ಕೊಡ್ತಾರೆ ಅಂಚತ್ರ ನರಮಾನಿ ಒಂಜಾತ್ ಸಂಸ್ಕೃತಿಲೇನು ಮಲ್ತದು ಬದುಕುವೆ ತಿಂಪಿನ ತೆನಸಡಾಡು ಉಂತುನ ನಿಲೆಟ್ಟಾಡು ಅಂಚನೆ ಬದುಕನ್ನು ದುಂಬು ಕೊನಪಿನಂಚಿತ್ತಿನ ವಿಚಾರಡು ಆಹಾರ ನಿದ್ರೆ ಮೈಥುನ ಪನ್ನಂಚಿತ್ತಿನ ಮೂಜಿ ಸಂಗತಿದ ಬಗ್ಗೆ ವಿಶೇಷವಾದ ನರಮಾನಿಗೇನು ಕೊರ್ಪೆಗೆ ನರಮಾನಿ ಉಂತೋಡುಂದಾಂಡ ಓಲಾ ಕಾಡ್ದ ಪುದೆಲ್ಡ ಮಾರ್ಗದ ನಡುಟ ಉಂತುಜಿ ಎಡ್ಡೆ ಒಂಜಿ ಇಲ್ಲು ಬೋಡು ಎಡ್ಡೆ ವನಸ್ಸು ತೆನಸು ಬೋಡು ಎಡ್ಡೆ ರೀತಿ ಜಪ್ಪುನ ವ್ಯವಸ್ಥೆ ಬೋಡು ನೇಮ್ ಪೂರ ಆಲೋಚನೆ ಮಲ್ತದ ಐಕೊಂಜಿ ಎಡ್ಡೆ ಇಲ್ಲುನು ನರಮಾನಿ ಕಟ್ಟದು ಕುಲ್ಲುವೆ ಅತ್ತಂದಂಡ ಇಲ್ಲುನು ನಾಡುದು ಅಲ್ಪ ಬದುಕನ್ನು ಮೊಡೆವೆ ಇಂಚಿತ್ತಿನ ಪ್ರಶ್ನೆ ಇನಿತ ಕಾಲೋಡು ಬನ್ನಗ ಓಲು ಮಾತ ವ್ಯವಸ್ಥೆಗಳು ಉಪ್ಪುನಂಚಿತ್ತಿನ ಇಲ್ಲು ಬದುಕು ಮಲ್ಪರೆ ಸಾಧ್ಯ ಉಂಡು ಪನ್ನಂಚಿತ್ತಿನ ಪ್ರಶ್ನೆಗೆ ನಮ್ಮ ಈ ಒಂಜಿ ತುಳುನಾಡು ತಿಕ್ಕುನಂಚಿತ್ತಿನ ಸುರುತ ಉತ್ತರ ರೋಹನ್ ಕಾರ್ಪೊರೇಷನ್ ಅನ್ನುಚಿತ್ತಿನ ಸಂಸ್ಥೆ ಕರೀನ 30 ವರ್ಷ ಬೆತೆ ಬೆತೆ ಯೋಜನೆಯನ್ನು ಮಲ್ತದ್ದು ಇತೋರ್ತದ 25 ಯೋಜನೆಯನ್ನು ಕೊರ್ದು ಸಾರ ಕಟ್ಲೆ ಜನಕಲ್ನ ಉಡಲಿಗೆಂದುದು ಅಂಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಗುರ್ಕಾರ್ಲೈನ್ ಅಂಚಿತ್ತಿನ ಮಾನ್ಯ ರೋಹನ್ ಮೊಂತೆರೋ ನಮ್ಮಟ್ಟುಗಳೇರು ವಿಶೇಷವಾದ ಭಿನ್ನಾದಿಗಿಡಕುಲ್ದಿನ ಅಂಚಿತ್ತಿನ ಅರಣ್ಯಕಲ ಮಾತೆರ ಬರಬಾದು ನಮ್ಮಟ್ಟಿವಿದ ಇಡೀ ಕೂಟದ ಬರಬಾದು ಮೋಕೆಡು ಎದುಕೊನೊಂದು ನಮಸ್ತೆ ರೋಹನ್ ಕಾರ್ಪೊರೇಷನ್ ಪನ್ನಂಚಿತ್ತಿನ ಪುದರಿನ ಬಾರಿ ಮಲ್ಲ ಮಟ್ಟಿಡು ಬುಲೆದು ಇದನ್ನು ವಿಶೇಷವಾದ ಆನೆ ಯಾಪಲ ಪನ್ಪಿನ ಉಂಡು ತೇನ್ಸಿಂಗ್ ಈ ಹಿಮಾಲಯನ್ ಏರ್ನಂಚಿತ್ತಿನ ಪೊರ್ತುನಂಜಿ ಪ್ರಶ್ನೆ ಕೇಂದ್ರಿಗೆ ಮಾಧ್ಯಮದಕುಲು ಎಂಗಲ್ಲ ಮಾಧ್ಯಮದಕುಲು ಕೇಂದ್ರಿಗೆ ಹಿಮಾಲಯನ್ ಏರುಡು ನನ್ನ ಮನಸ್ಸು ದೇವತ್ತಿನ ಪ್ರೇರಣೆ ಒಂದು ಅರ್ಕೊನೆ ಬಾರಿ ಸುಲಭದ ಉತ್ತರ ಅಂಡ ಅವರಿ ಅರ್ಥದ ಉತ್ತರ ಅಲ್ಪ ಒಂಜಿ ಪರ್ವತ ಐತನು ಹಿಮಾಲಯ ಇತ್ತನ ಐಕತ್ರ ಎಂಕಿ ಏರುಡು ನಾನಂದು ಬಹುಶಃ ಯಾನ್ ಇರಡಕೆಯನ್ನು ಇರಗೆ ಇಂಚಿತ್ತಿನ ಸಾಧನೆ ಮಲ್ಪಡು ನನ್ನ ಪ್ರೇರಣೆ ದಾದ ಎನ್ನ ಮಾತ ವೀಕ್ಷಕರಿಗೆ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ನವೀನ್ ಶೆಟ್ರೆ ಈರ್ಕೆನ್ನ ಕ್ವಶನ್ ಬಾರಿ ಹೆಂಗೆ ಖುಷಿ ಅಂಡ್ ಸಿ ಎಂಕಲ್ ಜೀವನೋಡು ದಾದಾನಲ್ಲಿ ಮಲ್ಪೋಡು ಮಲ್ಪನಾಗ ದಾದ ಮಲ್ಪೊಡಿ ಒಂಜಿ ಓಕೆ ರಿಯಲ್ ಎಸ್ಟೇಟ್ ಮಲ್ಪಗ ಬಂದ ಅಂಡ್ ಇಲ್ಲಿ ಜನಕ್ಲಿಗೆ ಇಲ್ಲಿ ಕೊರ್ಕ ಫಸ್ಟ್ ಎಂಕಲು ಎಂಜಿ ರಿಯಲ್ ಎಸ್ಟೇಟ್ ಏಜೆಂಟ್ ಆದ ಸುರು ಮಲ್ತ ರಿಯಲ್ ಎಸ್ಟೇಟ್ ಏಜೆಂಟ್ ಇಂಚನೆ ಸುರು ಮಲ್ಪುನಾಗ ಬಾಡಿಗೆದ ಇಲ್ಲು ಮಲ್ಪುನ ಸೈಟ್ ಮಲ್ತು ಕೊರ್ಪುನ ಈ ಬೇಲೆನು ಎಂಕಲು ಒಂಜಿ 30 ವರ್ಷದ ಸುರು ಮಲ್ತ ಅಂಚನೆ ಬೇಲೆ ಮಲ್ತೊಂದು ಉಪ್ಪುನಾಗ ಒಂಜಿ ಮನಸ್ಸು ಥಾಟ್ಸ್ ಬರ್ತನು ಜನಕ್ಲಿಗೆ ಒಂಜಿ ಇಲ್ಲು ಕೊರ್ಕ ಇಲ್ಲು ಕಟ್ಟುನ ಬೇಲೆ ಮಲ್ಪಗ ಒಂಜಿ ಇಲ್ಲು ಮಾತೆರೆಗ್ಲ ಒಂಜಿ ಬೋಡೇ ಬೋಡು ಖಂಡಿತ ಇಲ್ಲಿ ಮಾತೆನಲ್ಲ ಫಸ್ಟ್ ಅಪೇಕ್ಷೆ ಒಂಜಿ ಇಲ್ಲು ಎಡ್ಡೆ ಇಲ್ಲು ಬೋಡು ಇಲ್ಲು ಉಂಡು ಅಂಡಲ್ಲಿ ಎಡ್ಡೆ ಇಲ್ಲು ಬೋಡು ಅಂಚೆ ಎಡ್ಡೆ ಇಲ್ಲು ಕೊರ್ಕ ನಮ್ಮ ಒಂಜಿ ಉದ್ದೇಶ ಒಂಜಿ ಇಲ್ಲು ಕೊರ್ನ ಹೇಪಲ ಹ್ಯಾಪಿ ಉಪ್ಪುವೇರು ಅಂಚದಪ್ಪನಾಗ ಎಡ್ಡೆ ಪಂಡ ಟೈಟಲ್ ಕ್ಲಿಯರ್ ಇತ್ತದು ಎಡ್ಡೆ ಶೋಕದ ಜನಕ್ಲೆ ಖುಷಿ ಆಪುನ ಮಾತ ವ್ಯವಸ್ಥೆಲು ಉಪ್ಪುನ ಜನಕ್ಲೆಗ್ ಪೂರ ಕಂಫರ್ಟೇಬಲ್ ಸಿಚುವೇಶನ್ ಉಪ್ಪುನ ಎಡ್ಡೆ ಇಲ್ಲು ಕೊರ್ಕ ಬಂದು ಎಂಕ್ಲಾಂಡ್ ಏನ ಆ ನಿಟ್ಟಿಡು ಎಂಕಲು ಬೇಲೆ ಮಲ್ಪರೆ ಸುರು ಮಲ್ತೆ ಒಂಜಿತ್ತೆ ನಮ್ಮ ಹೆಚ್ಚದ ಒಂದು ಒಂಜಿ ಶಬ್ದ ಉಂಡು ಗಾಡ್ ಫಾದರ್ ಅಂದು ಈರ್ನ ಈ ಬೇರೋಗು ಏರಂಡಲ್ಲ ಈರ್ನ ಕುಟುಂಬೋಡು ಅತ್ತಂದಂಡ ಏರ್ನ ಬೇತೆ ಏರ್ಲ ಇತ್ತೆರ ಒಂದಕ್ಕೆ ಸಾಧ್ಯತೆ ಹೋಜಾರ ತೀರೆ ಸುರು ಮಲ್ತಾರ ಸರ್ ಹೆಂಗ್ ರಿಯಲ್ ಎಸ್ಟೇಟ್ ಬಂದಾಗ RTC ಪಂಡದಾದ ಗೊತ್ತಿತ್ತು ಓಕೆ ದಾಲ ಗಾಡ್ ಫಾದರ್ ಇಜ್ಜಿ ಗಾಡ್ ಮದರ್ ಇಜ್ಜಿ ಏರ್ಲ ಇಜ್ಜಿ ಓನ್ಲಿ ದೇವೇರು ಓನ್ಲಿ ಜೀಸಸ್ ಬೇರೆ ಏರ್ಲ ಇಜ್ಜೇರು ದೇವೇರಿಗೆ ತೂಯ ಆ ನಿಯತ್ತುಡು ಬೇಲೆ ಮಲ್ತ ಟುಡೇ ಗಾಡ್ ಈಸ್ ಬ್ಲೆಸ್ಡ್ ಖಂಡಿತ ಏರ್ಲ ಗಾಡ್ ಫಾದರ್ ಗಾಡ್ ಮದರ್ ಏರ್ಲ ಇಜ್ಜೇರು ಬೊಕ ಏರ್ಲ ಗಾಡ್ ಫಾದರ್ ಗಾಡ್ ಮದರ್ ಉಪ್ಪೆರ ಬಲ್ಲಿ ಇತ್ತನೆ ಎಂಗುಲ್ ಕಲ್ಪುಜ ಏರ್ಲ ಇಜ್ಜಿಂದ ಮಾತ್ರ ಎಂಗುಲ್ ಕಲ್ಪುನಿ ಬೆನ್ಪ ಸರೀಟ್ ಬೆನ್ಪ ದಿನೋಲ ಟೈಟ ಒಂದು ಉಪ್ಪುಂಡು ದಿನೋಲ ಬೆನ್ಪ ಅಂಚಾದುಪ್ಪನಾಗ ಕುಡಂಜಿ ಇದು ಒಂಜಿ ಪಾತೆರನೆ ಉಂಡು ಒಯ್ಲು ಬತ್ತಿನಡೆ ಪೋವಿನ ಮಲ್ಲ ಸಂಗತಿ ಅತ್ತ ನೀಂದುನ ಒಯ್ಲಿಗೆ ವಿರುದ್ಧವಾದ ನೀಂದುನ ಅವು ಮಲ್ಲ ಸಾಧನೆ
ಇರಿಗೆ ದಯ ಬಂದೆ ಅಂತ ಪಂಡ ಈರೊಂಜಿ ಕ್ರಾಂತಿ ಮಲ್ತಾರೆ ಈ ಕ್ಷೇತ್ರರು ಒಂಜಿ ಕಡೆ ಖಾಲಿ 10,000 ಕೊಡದು ಒಂಜಿ ಸೈಟ್ ದೆತ್ತೊಂದಲ್ಲಿ ಬಂದು ರೋಹನ್ ಎಸ್ಟೇಟ್ ಒಂಚಿತನ ಯೋಜನೆ ತೊಯ್ಪಾರು ಐದು ಮುಂಜಿ 21,000 ಕೊರಡು ಒಂಜಿ ಫ್ಲಾಟ್ ದೆತ್ತೊನಲ್ಲಿ ಪಂಡ ಇಲ್ಲಿ ಗೊಂಚಿಲ್ಲ ನಮ್ಮ ತುಳುಟುವನಲ್ಲಿ ಅವಿಂದ ತೊಂದರೆ ಅವಕಾಶ ಮಲ್ತು ಕೊರಿಯಾರು ಇತ್ತ ಇರ್ನ ರೋಹನ್ ಸಿಟಿ ಪನ್ನೊಂಚಿತನ ಯೋಜನೆ ಉಂಟು 31,000ಗೂ ಒಂಜಿ ಫ್ಲಾಟ್ ದೆತ್ತೊಂಚಿತನ ಅವಕಾಶ ಈ ಸಾಹಸ ದಯ ಮಲ್ಪರೆ ಮನಸಾಣಿರಿ ತುಲೆ ಸರ್ ಜನಕ್ಲಿಗೆ ಇಲ್ಲು ಬೋಡು ಜನಕ್ಲೆ ಓಲ್ ಬೋಡು ಸಿಟ್ಟಿಟ್ ಬೋಡು ಅವಳು ಆರ್ಟ್ ಆಫ್ ದ ಸಿಟಿಟ್ ಜನಕ್ಲೆ ಸಿಟಿಗೆ ಫ್ಲಾಟ್ಗೆ ದಯ ಪೋಪೇರು ಅಕಲು ಬಂಟ್ವಾಳ್ ಉಪ್ಪುವೇರು ಪುತ್ತೂರು ಉಪ್ಪುವೇರು ಇಜಿಂದ ನಮ್ಮ ಉಡುಪಿಡ್ ಉಪ್ಪುವೇರು ಇಜಿಂದ ಕಿನ್ನಿಗೋಳಿ ಇಂಚ ಸಿಟಿ ತಪ್ಪಿದೆ ಉಪ್ಪುವೇರು ಅಕ್ಲಿಗೆ ಸಿಟಿಟ್ ಒಂಜಿ ಇಲ್ಲ ಆವಡು ಬಂದು ಉಪ್ಪುಂಡು ಇಲ್ಲ ಆವಡು ಬಂದಾಂಡ ಅಕ್ಲಿಗೆ ದೆಪ್ಪುನ ರೀತಿಡ್ ಆವಡು ಎಂಕಲ್ನ ಬೇಲೆ ಇಂಚಿನ ಅಕ್ಲಿಗೆ ಎಡ್ಡೆ ಇಲ್ಲುನು ದೆಪ್ಪು ಲೆಕ್ಕ ಮಲ್ತು ಕೊರ್ಪುನ ಎಂಕಲ್ನ ಬೇಲೆ ಅಂಚಾದಪ್ಪನ ಎಂಕಲು ಒಂಜಿ 5 ಲಕ್ಷ ಕೊರ್ಲೆ 10 ಲಕ್ಷ ಕೊರ್ಲೆ ಒರಾನೆ ಕೊರ್ಲೆ ಪಂಡ ಅಕ್ಲೆ ಬಾರಿ ಅಕ್ಲೆ ಕಷ್ಟ ಆಪುಂಡು ಅಂಚ ಕೊರ್ರೆ ಆಪುಚಿ ಅಂಚಾದಪ್ಪನ ಅತುಲೆ ಒಂಜಿ ಆಫೀಸ್ಡ್ ಬೆನ್ಪೆ ಆಯ್ಗ ಒಂಜಿ 25,000 ಸಂಬಳ ಒಪ್ಪುನಿ ಅಕ್ಲೆ ಒಂಜಿ ಇಲ್ಲು ದೆಪ್ಪೋಡಾಂಡ ಎಂಜ ದೆಪ್ಪುನಿ ಬಾರಿ ಭಂಗ ಆಪುಂಡು ಅಂಚಾದಪ್ಪನ ಅಕ್ಲೆಗೆ ಒಂಜಿ ಲೋನದ ಮುಖಾಂತರ ಒಂಜಿ ಇಲ್ಲು ದೆಪ್ಪೆರ ಆಪುಂಡು ಆ ಅಕ್ಲೆ ಬೋಡ್ತಿಲಕ ಎಂಕಲು ಫ್ಲೆಕ್ಸಿಬಿಲಿಟಿ ಮಲ್ತು ಕೊರ್ನ ಒಂಜಿ ಅವಕಾಶ ಮಲ್ತು ಕೊರ್ನ ಅಕ್ಲೆಗೆ ಒಂಜಿ ಇಲ್ಲು ದೆಪ್ಪೊಲಿ ಇಂದು ಎನ್ನ ಮೇನ್ ಇಂಟೆನ್ಷನ್ ಅಂಚನೆ ಎಂಕುಲು ಪಕ್ಷಿಗೆರೆ ಒಂಜಿ ಲೇಔಟ್ ಮಲ್ತ ಇತ್ತೆ 1 ಲಕ್ಷ ಕೊರ್ಲೆ 2 ಲಕ್ಷ ಕೊರ್ಲೆ 5 ಲಕ್ಷ ಕೊರ್ನ ಅಕ್ಲೆ ಕಷ್ಟ ಆಪುಂಡು ಒಂಜಿ 10,000 ಕೊರ್ಲೆ 10,000 ಕೊರ್ನ ಪಂಪಿನ ಮೋಸ ಮಲ್ಪುಜೆ ಬಂದು ಒಂಜಿ ಆಪುಂಡು ಖಂಡಿತ ಆ ರಡ್ನೆ ಇಂಜಿನ ಕೊಂಡ ಒಂಜಿ 10,000 ಒಂಜಿ ಕಟ್ಟದು ಒಂಜಿ ಲೋನ್ ಮುಖಾಂತರ ಒಂಜಿ ಜಾಗೆ ಮಲ್ತು ಕೊರ್ನ ಇಲ್ಲು ಬೊಕ ಆಕುಲು ಕಟ್ಟುವೇರು ಸತ್ಯ ಅಂಚಾದುಪ್ಪನಾಗ ಎಂಕಲ ಅವಕಾಶ ಎಂಕಲು ಒಂಜಿ ಮಲ್ತು ಕೊರಿಯ ಎಂಕಲು ಒಂಜೆ ಮೂಜೆ ತಿಂಗೊಲ್ದುಲೈ 95% ಎಂಕಲ ಜಾಗೆನ್ ಪೂರ ಮಾರಿಯ ಇತ್ತೆ ಒಂಜಿ ಅಲ್ಪ ಒಂಜಿ 10-25 ಇಲ್ಲ ಒಂದುಂಡು ಜಾಗೆ ದಿತ್ತ ಇಲ್ಲಿ ಕಟ್ಟೊಂದುಲ್ಲೆ 10-25 ಇಲ್ಲ ಒಂದುಂಡು ಅಂಚನೆ 2 ವರ್ಷ ತುಂಬು ಎಂಕಲು 21,000 ಕೊರ್ನ ರೋಹನ್ ಸ್ಕ್ವೇರ್ಡ್ ಪಂಪು ಎಲ್ಡ್ ಎಂಕಲು ಫ್ಲಾಟ್ ಕೊರ್ಪೆ ಬಂತ ಎಂಕಲು 42 ಲಕ್ಷ ರೂಪಾಯಿ 42 ಲಕ್ಷ ರೂಪಾಯಿ ಫ್ಲಾಟ್ ಮಾಡ್ದ ಸುರು 21,000 ರೂಪಾಯಿದ ಸ್ಕೀಮುಡು ಇನಿ ಪ್ರಶ್ನೆ ಒಡಿಮುಟ್ಟ ಬತ್ತಿ ಎತ್ತನ ಪಂಡ್ರೆ ಸುಲಭ ಅದನ್ನು ಜನಕ್ಕೂ ಹೊರ ಬರುವೇರು ಅವು ಕೋಡಿ ಎತ್ತನ ಅನ್ನೊಂಜಿ ಪ್ರಶ್ನೆ ಎಲ್ಲ ಬರ್ಕೊಂಡು ಸರ್ ಅಕ್ಕಲು 21,000 ದೈದಿನ ಅಕ್ಕಲು ಇನ್ನು ಆ ಫ್ಲಾಟ್ಗೆ 75 ಲಕ್ಷ ರೂಪಾಯಿ ಸೇಲ್ ಆವೊಂದುಂಡು ಅಕ್ಕಲು ಇನ್ವೆಸ್ಟ್ ಮಲ್ತಿನ 21,000 ಒಂಜಿ 2 ವರ್ಷ ಅಂಡು ಅಕ್ಕಲು ಒಂಜಿ 7 ಲಕ್ಷ ರೂಪಾಯಿ ಕೊಡ್ತೀರು ಇನ್ನು ಅಕ್ಕಲಿಗೆ ಇನ್ವೆಸ್ಟ್ಮೆಂಟ್ ಮೂಜಿ ಪಾಲು ಲಾಭ ಆತಂಡು ಒಂಜಿ ರಡ್ನೆಂಜಿ ಮಾಡ ಒಂಜಿ ಫ್ಲೆಕ್ಸಿಬಿಲಿಟಿ ಆದ ಇನಿ ಸ್ಟ್ರಕ್ಚರ್ ಪೂರ ಕಂಪ್ಲೀಟ್ ಆಂಡ್ ಬಾರಿ ಖುಷಿ ಉಳ್ಳೇರು ಏರು ದೇಯ್ದಿರ್ತಲೆ ಅಕ್ಲು ಬಾರಿ ಖುಷಿ ಉಳ್ಳೇರು ಅಂಚನೆ ಎಂಕ್ಲೆಗ್ಲ ಮನಸ್ಸಾಂಡ್ ನಾನೊಂಜಿ ಪ್ರಾಜೆಕ್ಟ್ ಮಲ್ಪುಗ ಅಂಚೆ ಈ ಬಿಜೈದ ಪ್ರಾಜೆಕ್ಟ್ ನಾನು 31,000 ಸಿಂಗಲ್ ಬೆಡ್ರೂಮ್ ಫ್ಲಾಟ್ 31,000 ಕೊರ್ಪುನ ಒಂಜಿ ಆಲೋಚನೆ ಮಲ್ತದೆ ಇತ್ತೆ ಲಾಂಚ್ ಮಲ್ತದೆ ಎಡ್ಡೆ ಇಂದು ರೆಸ್ಪಾನ್ಸ್ ಉಂಡು ಇದು ಪ್ರಶ್ನೆ ಬಿಜೈಡೆದಾಗಿರ್ ಆಯ್ಕೆ ಮಲ್ತಾರೆ ಈ ಒಂದು ಯೋಜನೆಗೆ ರೋಹನ್ ಸಿಟಿಗೆ ಸರ್ ಎನ್ನ ಉದ್ದೇಶ ಈತೆ ಪೂರೆಕ್ಲ ಮುಟ್ಟಾವೋಡು ಪೂರೆಕ್ಲ ಮುಟ್ಟಾವೋಡು ಇದೇ ಜನಕ್ಕಲು ಫ್ಲಾಟ್ ದಯ ದೆಪ್ಪುನಿ ಪಂಡ ಪೂರೆಕ್ಲ ಶಾಲೆಗಾವಡು ಎಂಕಲ ದಿನೋಲ ನಿಲ್ದಾಣ ಪೋಪಡ ವಿಮಾನ ನಿಲ್ದಾಣ ಆವಡು ಬಸ್ ಸ್ಟ್ಯಾಂಡ್ ಕಾವಡು ಇದನ್ನ ಮಾಲ್ಗೆ ಪೋಪಿನ ಆವಡು ರೈಲ್ವೆ ಚರ್ಚ್ ಟೆಂಪಲ್ಗು ಆರ್ ಮಾಸ್ಕ್ಗು ಒಯ್ಕಲ ಪೂರೆಕ್ಲ ಒಂಜಿ ಡಾಕ್ಟರ್ ನಡೆ ಪೋಪುನಾಂಡ ಒಂಜಿ ಆಡಿಟರ್ ನಡೆ ಪೋಪುನಾಂಡ ಪೂರೆಕ್ಲ ಇವನ್ ಕಾರ್ಪೊರೇಷನ್ ಆಫೀಸ್ ಓಲ್ಲ ಪೋಲಿ ಅವು ಪೂರ ಮುಟ್ಟದ ಜಾಗೆ ಐತಾತ ಎಡ್ಡೆ ಜಾಗೆ ಇಜ್ಜಿ ಜನಕ್ಲೆ ಮೇನ್ ಎಂಜಿನ ಕನ್ವೀನಿಯಂಟ್ ಆವಡು ಕಂಫರ್ಟ್ ಆವಡು ಐಕೆ ಎಂಕಲು ಮಲ್ತು ಕೊರ್ನ ಜನಕ್ಲು ಆಲ್ವೇಸ್ ಹ್ಯಾಪಿ ಆ್ಯಂಡ್ ದೇ ವಿಲ್ ಬೈ ದ ಅಪಾರ್ಟ್ಮೆಂಟ್ ಕೊಡಂಜಿ ಎಲ್ಲ ಕುತೂಹಲ ಒಂದ್ಗೇನು ಒಂಜೆಟ್ಟು 21,000 ಬಂಡಾರು ನೆಡ್ದುಂಬುದೆಟ್ಟು ರೋಹನ್ ಸ್ಕ್ವೇರ್ಡ್ ಇತ್ತೆ ರೋಹನ್ ಸಿಟಿ 31,000 ಆ ಒಂಜಿಗದಲ್ಲ ಸಂಬಂಧ ಅಂಡೆ 21 ಇಜ್ಜಿ ಸರ್ ಅಂಚದ ಆಲ ಇಜ್ಜಿ ಬಟ್ ಒಂಜಿ ಅವು 21,000 ಒಂಜಿ ಅಕ್ಲೆಗ್ ಕಂತಡ್ ಕೊರ್ರೆಲ್ಲ ಸರಿ ಆಪುಂಡು ಆ ಲೋನ್ ಕಟ್ಟೆಲ್ಲ ಸರಿ ಆಪುಂಡು ಅಂಚೆ 21,000 ಆ ಸ್ಕ್ವೇರ್ ಫೀಟ್ ತಕ್ಕಾದು ನನ್ನತ್ತೆ ಈ ಒಂಜಿರ್ನ ಬರೊಂದುಪುನ ಯೋಜನೆದ ಬಗ್ಗೆ ಅವು ಏಪ ಪೂರ್ಣ ಆಪುಂಡು ರೋಹನ್ ಸಿಟಿ ಸರ್ ರೋಹನ್ ಸಿಟಿ 3 ಎಕರೆ ಜಾಗೆ 3 ಎಕರೆ ಜಾಗೆ ಇಟ್ಟು ಎಂಕಲು 8 ಲಕ್ಷ ಸ್ಕ್ವೇರ್ ಫೀಟ್ ಕಟ್ಟೊಂದಿಲ್ಲ 8 ಲಕ್ಷ ಐಟ್ ಖಾಲಿ ಇಲ್ಲು ಮಾತ್ರ ಕಮರ್ಷಿಯಲ್ ವಾಣಿಜ್ಯ ಸಂಕೀರ್ಣ 550 ಅಪಾರ್ಟ್ಮೆಂಟ್ ಉಂಡು ಬೊಕ ಒಂಜಿ 200 ಕಮರ್ಷಿಯಲ್ ಶಾಪ್ ಉಂಡು ತಿರ್ತ್ ಗ್ರೌಂಡ್ ಫ್ಲೋರ್ ಫಸ್ಟ್ ಫ್ಲೋರ್ ಸೆಕೆಂಡ್ ಫ್ಲೋರ್ ಕಮರ್ಷಿಯಲ್ ಬೊಕ 3 ಫ್ಲೋರ್ ಪಾರ್ಕಿಂಗ್ ಉಂಡು ಜನಕ್ಲೆಗ್ 1,500 ಪಾರ್ಕಿಂಗ್ ದೀತ 1,500 ಕಾರ್ ಪಾರ್ಕಿಂಗ್ ಉಂಡು ಬೊಕ ಆಂಜನೇಯ ಫ್ಲೋರ್ ಒಂಜಿ ಕ್ಲಬ್ ಉಂಡು ಕ್ಲಬ್ ಉಡ್ದು ಮಿತ್ ರೋಹನ್ ಸಿಟಿ ಕ್ಲಬ್ ಬಂದು ಐತ ಮಿತ್ 550 ಅಪಾರ್ಟ್ಮೆಂಟ್
505 ಅಪಾರ್ಟ್ಮೆಂಟ್ ಒಂಜಿ ಸಿಂಗಲ್ ಬೆಡ್ರೂಮ್ ಉಂಡು 2 ಬೆಡ್ರೂಮ್ ಉಂಡು 3 ಬೆಡ್ರೂಮ್ ಉಂಡು ఒక ಜನಕ್ಲೆ ಬೋಡಾಂಡ ಡ್ಯೂಪ್ಲೆಲ ಮಲ್ತು ಕೊರೊಲಿ ಪೂರೆಕ್ಲ ಅವು ಒಂಜಿ ಬಿಲ್ಡಿಂಗ್ ಇಡಿತ್ತನ ಇರು ಉಲ್ಲ ಪಿದೈಪ ಓಡ್ ಬಂದಿಜ್ಜಿ ಪೂರ ವ್ಯವಸ್ಥೆ ಉಂಡು ಬಾರಿ ಶೋಕದ ಬಿಲ್ಡಿಂಗ್ ಎನ್ನ ಬಿಲ್ಡಿಂಗ್ ಒಂದು ಪಂಪುನತ್ ರಿಯಲಿ ಒಂಜಿ ಎಡ್ಡೆ ಬಿಲ್ಡಿಂಗ್ ಅದು ಒಂಜರೆ ಸಾರ ಕಾರ್ ಪಾ ಉಂತವನಂಚಿದ ವ್ಯವಸ್ಥೆ ಉಂಡು ಡೌಲ ಬಿಜೈ ಪಂಡು ಕುಡ್ಲದೊಂಜಿ ತಿಗಲೆತ್ತಿಲೆಕ ಆ ಜಾಗಡ್ ಒಂಜಿ ಸಾಧ್ಯ ಆಪುಂಡು ಪಂಡ ಒಂದು ಪುರ ಎಂಚ ಸಾಧ್ಯ ಹೆಂಗ್ ಗೊತ್ತಾ ಒಂದಜಿ ಎಂಕುಲು ಬೇಸ್ಮೆಂಟ್ಲ ಮಲ್ತದು ಜಾ ಸರ್ ಅವನ ಪೋಡಿಯಂ ಲೆವೆಲ್ ಮಿತ್ತು ಕೊರ್ತಾ ಇದೇ ಬರ್ಸ ಬತ್ತನು ನೀರು ಚಿಂಜುನು ಪಂಡ ದಾಲ ತರ ಬೆಚ್ಚೇಜಿ ಗ್ರೌಂಡ್ ಫ್ಲೋರ್ ಜಸ್ಟ್ ಕಮರ್ಷಿಯಲ್ ಥರ್ಡ್ ಫ್ಲೋರ್ 4th ಫ್ಲೋರ್ 5th ಫ್ಲೋರ್ ಕಾರ್ ಪಾರ್ಕಿಂಗ್ ಅಂಜಾದು ಪುನಃ ಬಾರಿ ಶೋಕದ ಪ್ರಾಜೆಕ್ಟ್ ಬಾರಿ ಒಂಜಿ ವ್ಯವಸ್ಥೆ ರೀತಿಡ್ ಮಲ್ತದ ಇದು ಕೊಡೊಂಜಿ ಇತ್ತೆ ಮಾತೆಲ್ಲ ಪನ್ಪೇರು ಎಂಗಲ ಟಂಜ ವಿಶೇಷ ಉಂಡು ಇಂಚ ವಿಶೇಷ ಉಂಡು ಪೂರ ವ್ಯವಸ್ಥೆ ಎಲ್ಲ ಉಂಡು ಜನಕ್ಕುಲು ರೀತಿ ಫ್ಲಾಟ್ ದೆತ್ತನೋಡು ಮನಸ್ಸಂಡ ಈರ್ನಡೆಗೆ ದಯಬರೋಡು ದಯಗ್ ರೋಹನ್ ಕಾರ್ಪೊರೇಷನ್ ರೋಹನ್ ಸಿಟಿಯ ದಯಬೋಡು ಸರ್ ಯಾನ್ ಲಾಸ್ಟ್ 30 ವರ್ಷದ್ದು ಈ ರಿಯಲ್ ಎಸ್ಟೇಟ್ ಕ್ಷೇತ್ರಡು ಉಲ್ಲೆ ಬಾಡಿಗೆದ ಇಲ್ಲಾರ್ದು ಇನಿ ಮುಟ್ಟ ಒಂಜಿ ಅಪಾರ್ಟ್ಮೆಂಟ್ ಕಮರ್ಷಿಯಲ್ ಮಾಲ್ ಕಟ್ಟುನೆಟ್ಟ ದೇವರ ಇಂಕ್ಲೇನ್ ಎತ್ತಾದೇರು 30 ವರ್ಷ ಯಾನು ಬೇಲೆ ಮಲ್ತೊಂದುಲ್ಲೆ ಈ ರಿಯಲ್ ಎಸ್ಟೇಟ್ ಆ 30 ವರ್ಷಡು ಬೇಲೆ ಮಲ್ತದು ಪುನಃ ಒವ್ವೇ ಇಂಕಲ ಪ್ರಾಜೆಕ್ಟ್ ಅರ್ಧೋಡು ಉಂತುದುಂಡು ಕಂಪ್ಲೀಟ್ ಆತಜಿ ಜನಕ್ಲು ಕಷ್ಟಡ್ ಬೂರ್ದೆ ಎಂಕ್ಲೆಡ್ದ ಹತ್ರ ಓ ಯಾನ್ ಫ್ಲಾಟ್ ಬುಕ್ ಮಲ್ತು ಎಂಕ್ ಲಾಸ್ ಆಂಡ್ ಎಂಕ್ ತೋರು ನಾ ಫ್ಲಾಟ್ ಕೊಡ್ತೇರು ಎನ್ನ ಬಿಲ್ಡಿಂಗ್ ಸರಿ ಇಚ್ಚಿ ದಾಲೆ ಎಂಕ್ಲು ಎಡ್ಡೆ ಸರಿ ಕಟ್ಟು ಬರ್ಪುಜಿ ನೀರು ಬರ್ಪುಜಿ ಅವು ಪ್ರಾಬ್ಲಮ್ ಕಂಪ್ಲೀಷನ್ ಸರ್ಟಿಫಿಕೇಟ್ ಇಚ್ಚಿ ಮಸ್ತ್ ಪ್ರಾಬ್ಲಮ್ ಉಪ್ಪುಂಡು ಒವ್ವೇ ಪ್ರಾಬ್ಲಮ್ ಇಜ್ಜಂದೆ ಜನಕ್ಲಿಗೆ ಉಪದ್ರ ಮಲ್ಪಂದೆ ಜನಕ್ಲು ಉಪದ್ರ ಆವಂದೆ ಎಡ್ಡೆ ರೀತಿಡ್ ಜನಕ್ಲಿಗೆ ಎಂಚಿನ ಬೋಡು ಅಂಚಿನೇ ರೀತಿಡ್ ಎಂಕುಲು ಕಟ್ಟದು ಕೊರೊಂದುಲ್ಲ ಅಂಚಂದ್ರೆ ಜನಕ್ಲೆಗ್ಲ ಒಂಜಿ ವಿಶ್ವಾಸ ಉಂಡು 30 ವರ್ಷದ ವಿಶ್ವಾಸ ಉಂಡು ಒಂಜೇ ಒಂಜಿ ಕ್ಲೈಂಟ್ಗೆ ಎಂಕ್ಲ ಲಾಸ್ ಆತಜಿ ಎಂಕ್ಲ ಎನ್ನ ಪ್ರಾಜೆಕ್ಟ್ ದಾತ್ರ ಲಾಸ್ ಆತಜಿ ಮಾತರೆಗ್ಲ ದುಡ್ಡು ಆತಂಡು ಹ್ಯಾಪಿ ಲಾವ್ಲೇರು ಅವು ಎಂಕ್ಲ ಕೊರ್ಂಡ ಡೆಫಿನೆಟ್ಲಿ ಹಾಕಲು ನನಲ ಎಂಕ್ಲಡೇನೆ ಬರ್ಪೇರು ಇರ ಬಾಯ್ಡೆ ಬರ್ತೇನೆ ಕೆಲವೊಂದು ಪ್ರಮಾಣ ಪತ್ರ ಬೋಡು ಯಾರೋ ಪರೆ ಬೆತೆ ಬೆತೆ ಅನ್ನಂದ ಜುಪ್ಪೋಡು ಅವು ಪೂರ ಉಂಡೆ ಜನಕ್ಲ ಪ್ರಶ್ನೆ ಪರೆ ಅವಳು ಉಂಡ ಮಾತ ಸರಿ ಪೂರ ಸರಿ ಕಟ್ಟುಂಡು ಸರ್ ಎಂಕಲು ವೈಲೇಷನ್ ಮಲ್ಪುಜ ದಾಲ ಎಕ್ಸ್ಟ್ರಾ ಕಟ್ಟುನಿ ಜಾಸ್ತಿ ಕಟ್ಟುನಿ ಒಂಜಿ 2 ರೂಮ್ ಸೇರಾವುನಿ ದಾಲ ಅಂಚಿನ ವಹಿವಾಟೆ ಇಜ್ಜಿ ದಾದ ಗವರ್ಮೆಂಟ್ ಸರ್ಕಾರ ಇಂಚಿನ ಪರ್ಮಿಷನ್ ಕೊರ್ಪದಲ್ಲಿ ಆ ಪರ್ಮಿಷನ್ ಪ್ರಕಾರನೇ ಕಟ್ಟ ಒಂದಿಲ್ಲ ಪೂರ ಸರ್ಟಿಫಿಕೇಟ್ಸ್ ನಮ್ಮ ದೀದೆ ಬೊಕ್ಕ ಎಂಕುಲು ಬೇಲೆ ಮಲ್ಪುನಿ ಬುಕ್ಕಿಂಗ್ ದೆತ್ತೋನಿ ಇತ್ತೆ ಒಂಜಿ ಏರಂಡಲ್ಲಿ ನಿಕಲ್ ಇಟ್ಟು ದೆತ್ತನೋಡು ಒಂದು ಫ್ಲಾಟ್ ದೆತ್ತನೋಡು ಮನಸ್ಸು ಮಲ್ತಿರಡ ಬ್ಯಾಂಕ್ದ ಖಂಡಿತವಾದ್ಲ ಸಹಾಯ ಬೋರ್ಡ್ ಹಾಕೊಂಡು ನಿಕಲ್ ಇಟ್ಟು ಓಡಲ್ಲ ಬ್ಯಾಂಕ್ ದಲ್ಲ ವ್ಯವಸ್ಥೆ ಉಂಡ ಸರ್ ಎಂಕಲ್ನೆಟ್ ಎಂಕಲ್ ಪ್ರಾಜೆಕ್ಟ್ ಮಲ್ಪುನಾಗ ಪೂರಾ ಬ್ಯಾಂಕ್ದ ಒಂಜಿ ಎಪ್ರೂವ್ ಮಲ್ತು ದೆತ್ತನುವ ಈ ರೋಹನ್ ಸಿಟಿಗೆ ಮಾತಾ ಬ್ಯಾಂಕ್ ಎಪ್ರೂವ್ ಇನ್ ಮಲ್ತ ಎಪ್ರೂವ್ ಮಲ್ತು ದೆತ್ತೊಂದ ICIC ಬ್ಯಾಂಕ್ ಆದಪ್ಪು ಕೆನರಾ ಬ್ಯಾಂಕ್ ಆಪದು ಸಿಂಡಿಕೇಟ್ ಬ್ಯಾಂಕ್ ಆಪದು SCDC ಬ್ಯಾಂಕ್ ಆದಪ್ಪು ಮಾತಾ ಬ್ಯಾಂಕ್ ಇಡ್ತದೆ ಕರ್ನಾಟಕ ಬ್ಯಾಂಕ್ ಮಾತ ಬ್ಯಾಂಕ್ ಹೆಂಗೆ ಅಪ್ರೂವ್ ಮಲ್ತದ ಅಪ್ರೂವಲ್ ಬಲ್ತಿರ್ತದ ಏರೆಕ್ಲ ಲೋನ್ ಬೋರ್ಡ್ ಒಂಜಿ ವಾರದಲ್ಲಿ ಲೋನ್ ತಿಕ್ಕುಡಾಕ್ಲಿ ಒಂಜಿ ವಾರದಲ್ಲಿ ಆ ಲೋನ್ದ ವ್ಯವಸ್ಥೆ ಹಾಕೊಂಡು ಇತ್ತ ನನ್ನ ಕೆಲವರಿಗೆ ಅಲ್ಪ ಉಂತರೇಜಿ ಕಾಸುಂಡು ನಮ್ಮ ಇನ್ವೆಸ್ಟ್ ಮಲ್ಪ ಅಂದ್ವನ್ಪ ಅಂಚಿನಕಲೆಗೆ ದಾದ ಅವಕಾಶಗಳು ಅಲ್ಪ ಇತ್ತ ಕಮರ್ಷಿಯಲ್ ಉಪ್ಪರೆ ಅವತ್ತೊಂದಲ್ಲ ಫ್ಲ್ಯಾಟ್ಗೆ ಕಾಸು ಪಾಡಿನ ಕಲೆಗೆ ದಾದ ಲಾಭ ಸರ್ ತುಲೆ ಇತ್ತೆ ವರ್ಷ ಇರು ಕನ್ಸ್ಟ್ರಕ್ಷನ್ ಮಲ್ಪುನ ಯಾನ್ ಸಣ್ಪತ್ತ ಮೂಜೆ 4 ಫ್ಲಾಟ್ ಮಾರ್ನಾಗ ಶಿವಬಾಗಡ್ 400 ರೂಪಾಯಿಗೆ ಫ್ಲಾಟ್ ಮಾರ್ದೆ 400 ರೂಪಾಯಿ ಇನಿ 400 ರೂಪಾಯಿ ಓಲು ಇನಿ 80,000 ರೂಪಾಯಿ ಉಂಡು ಶಿವಬಾಗಡ್ ಹೊಸ ಫ್ಲಾಟ್ ತಿಕ್ಕೊಡಾಣ 7-80,000 ರೂಪಾಯಿ ರೇಟ್ ಉಂಡು ಓಕೆ 400 ರೂಪಾಯಿಗೆ ಮಾರ್ದ ಸಣ್ಪತ್ 4 ಎವ್ರಿ ಇಯರ್ ಈ ಸ್ಟೀಲ್ ಆವಡು ಸಿಮೆಂಟ್ ಆವಡು ಎಂಗ್ಲ ಇಂದು ಇಂಚಿನ ಮೆಟೀರಿಯಲ್ ದ ರೇಟ್ ಪೊಯ್ಯೆಗೆ ಆವಡು ಜಲ್ಲಿಗೆ ಆವಡು ಪೂರ ರೇಟ್ ಏರೊಂದೇ ಉಪ್ಪುಂಡು ಇನಿ ಪೋದು ಕನ್ಸ್ಟ್ರಕ್ಷನ್ ಒಂಜಿ 3,000 ರೂಪಾಯಿ ಆತನು 4,000 ರೂಪಾಯಿ ಆತನು ಪರ್ ಸ್ಕ್ವೇರ್ ಫೀಟಿಗೆ ಅಂಚಾದು ಪುನಃ ಆಟೋಮೆಟಿಕ್ಲಿ ಪ್ರೈಸ್ಲ ಜಾಸ್ತಿ ಆಪುಂಡು ಸರಿ ಪ್ರೈಸ್ಲ ಜಾಸ್ತಿ ಆಪುಂಡು ಅಂಚಾದು ಪುನಃ ಜನಕ್ಲಿ ಈ ಪ್ರೈಸ್ ಏರೊಂದೇ ಪೋಂದುಂಡತಂದೆ ಕಮ್ಮಿ ಆಪುಜಿ ಯಾನ್ ಪನ್ಪಿನಿ ಈ ವರ್ಷ 2 ಲಕ್ಷ ಅಂಡ ಬರ್ಪಿ ವರ್ಷ 1 ಕೋಟಿ ಆಪುಂಡು ಅಂಚ ಏರೊಂದು ಪುನೆಟ್ ಅದರ ನಮ್ಮ ಬಂಡವಾಳ ಪಾಡ್ನಕಲಿಗೆ ದಾಲ ತೊಂದರೆ ಆಪುಜಿ ಅಕಲೆಗೆ ಅಸಲ್ಗೆ ಅಂತೂ ಬೆಟ್ಟೇಜಿ ಲಾಭಗ್ಲ ಬೆಟ್ಟಿಜ್ಜಿ 100%. ಇತ್ತ ಕೊಡುಂಜಿ ಕಾಸು ಪಾಡ್ನಕಲು ಹೆಚ್ಚದು ಏಪ ಆಪುಣೊಂದು ಇರ್ನೈತೆ ರೋಹನ್ ಸಿಟಿ ಏಪ ಪರಿಪೂರ್ಣವಾದ ಜನಕಲ ಕೈಗೆ ತಿಕ್ಕೊಂಡು ತುಲೆ ಒಂದು ಎಂಕಲ್ನ ಫ್ಲಾಟ್ 4 ವರ್ಷದ ಪ್ರಾಜೆಕ್ಟ್ ಬಟ್ ಎಂಕಲು ಡಿಸೆಂಬರ್ 2025 ಕಂಪ್ಲೀಟ್ ಮಲ್ಪುವ ಬಂದು ಆಲೋಚನೆ ಮಲ್ತದ ಎಂಕಲ ಆಲ್ರೆಡಿ ಬೇಲೆ ಸುರ ಆದ ಫೌಂಡೇಶನ್ ಆದ ಫಸ್ಟ್ ಫ್ಲೋರ್ ಆತನು ಎಂಕಲು ಬೇಲೆ ಮಲ್ತೊಂದಿಲ್ಲ ಇತ್ತೆ ಬುಕ್ಕಿಂಗ್ ಸ್ಟಾರ್ಟ್ ಮಲ್ತೀನಿ
ಎಂಕುಲು ಮೂಜಿ ವರ್ಷ 2025 ಡಿಸೆಂಬರ್ ಕಂಪ್ಲೀಟ್ ಮಲ್ಪ ಎಂಕುಲು ಪ್ರಾಜೆಕ್ಟ್ನು ಮಾತ ಪ್ರಾಜೆಕ್ಟ್ನು ಆನ್ ಟೈಮ್ ಕೊರ್ತ ಈರು ಒಂಜಿ ಮಾಲ್ಗೆ ಪೋಪಾರು ಒಂಜಿ ಪ್ಯಾಂಟ್ ಶರ್ಟ್ ದೆತ್ತೊನ್ವಾರ ಇನಿ ದೆತ್ತೊಂಡ ಎಂಕ್ ಎಲ್ಲೆನೆ ಪಾಡೋಡು ಹೆಂಗೆ ಎಲ್ಲೆನೆ ಪಾಡು ಅಂಚೆನೆ ಜನಕಲೆಗಲ ಒಂಜಿ ಕೋಟಿ ರೂಪಾಯಿ ಕೊಡ್ದು 5 ಲಕ್ಷ 10 ಲಕ್ಷ 1 ಕೋಟಿ ರೂಪಾಯಿ ಕೊಡ್ದು ಒಂಜಿ ಫ್ಲಾಟ್ ದೆತ್ತೊಂದು ಮೂಜಿ ವರ್ಷ ಬಣಿ ಮಗ ಮೂಜಿ ವರ್ಷ ಮುಟ್ಟ ಕಂಪ್ಲೀಟ್ ಮಲ್ತಿಜಿಂದ ಆಗ್ಲಿ ಬೇಜಾರಾಪುಂಡ ಐಕ್ ಆನ್ ಟೈಮ್ ಕೊರ್ತುಲ ಬ್ಯಾಂಕ್ದ ಬಡ್ಡಿಲ ಉಂತುಜಿ ಕೆರೆಲ್ಲ ಕಾಪುಜಿ ಅವ್ರ ಒಂದೇ ಪುಣಂಚ ಎಂಕುಲು ಟೈಮ್ ಕೀಪ್ ಅಪ್ ಮಲ್ಪ ಆನ್ ಟೈಮ್ ಕೊರ್ರೆ ಎಂಕುಲು ಕೊರ್ತ ಪೂರಾ ಪ್ರಾಜೆಕ್ಟ್ಲ ಬೊಕ್ಕ ಮಾತೆಲ್ಲ ಕಾಪುನಂಜಿ ಗುಣಮಟ್ಟ ಇತುರ್ತದ ಮಾತ ಯೋಜನೆ ಕೊಡ್ತಾರೆ ಈ ಯೋಜನೆ ಅದ ವಿಶೇಷ ಗುಣಮಟ್ಟ ಸರ್ ಈ ಗುಣಮಟ್ಟ ಪಂಡ ಫಸ್ಟ್ ಆಫ್ ಆಲ್ ಲೊಕೇಶನ್ ಈ ಬಸ್ ಜತ್ತಾರು ಸ್ಟ್ರೇಟ್ ಫ್ಲಾಟ್ಗೆ ರಿಕ್ಷಾ ಅವಡು ಪೂರ ಮಾರ್ಗದ ಬರಿತ್ತುಂಡು ಒಂಚಿ ಪೂರೆಕ್ಲ ಮುಟ್ಟ ಉಂಡು ಈ ಪ್ರಾಜೆಕ್ಟ್ ಉಂಡು ಅದೇ ಪೂರೆಕ್ಲ ಈ KSRTC ಕೈತಲೆ KSRTC ಬಸ್ ಸ್ಟ್ಯಾಂಡ್ ದ ಎದುರುಡೆ ಉಂಡು ಮಾಲ್ಲ ಮುಟ್ಟಡುಂಡು ಪೂರ ಮುಟ್ಟಡು ನಂಜ ಅದು ಪೂರ ಕನ್ವೀನಿಯಂಟ್ ಉಂಡು ಥರ್ಡ್ ಒಂಜಿ ಫ್ಲಾಟ್ ದೆತ್ತನ ತಿರ್ತ ಅಂಗಡಿ ಬೋಡು ಇಂದು ಅಂಗಡಿ ಮಲ್ಪೊಲಿ ಆಫೀಸ್ ಮಲ್ಪೊಲಿ ಪೂರ ಒಂಜೇ ಬಿಲ್ಡಿಂಗ್ ಉಂಡು ಒಂಜಿ ಡಾಕ್ಟ್ರು ಕ್ಲಿನಿಕ್ ಪೋಪುನಾಂಡಲ ಒಂಜಿ ಆಡಿಟರ್ನ ಶಾಪು ಪೋಪಿನಾಂಡ ಜನ ವಕೀಲರ್ನ ಆಫೀಸು ಪೋಪುನಾಂಡ ಪೂರ ಒಂಜೇ ಬಿಲ್ಡಿಂಗ್ ಉಂಡು ಪೂರ ಕನ್ವೀನಿಯಂಟ್ ಆದ ಒಂಜೇ ಬಿಲ್ಡಿಂಗ್ ಉಂಡು ಸೆಕೆಂಡ್ ಪಾರ್ಕಿಂಗ್ ಉಂಡು ಥರ್ಡ್ ಒಂಜಿ ಕ್ಲಬ್ ಮನುಷ್ಯಗುಂಡದೆ ಒಂಜಿ ಕ್ಲಬ್ ಬೋಡು ಕ್ಲಬ್ ಪಂಡ ಒಂಜಿ ನಡಪೆರ ಒಂಜಿ ವಾಕಿಂಗ್ ಟ್ರ್ಯಾಕ್ ಆರ್ ಪಾರ್ಕ್ ಬೋಡು ಪಾರ್ಕ್ ಉಂಡು ಜೋಕ್ಲೆ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಜಿಮ್ ಉಂಡು ಜೋಕ್ಲೆ ಗೊಬ್ಬೆರೆ ಗೇಮ್ಸ್ ದ ಇಂದುಂಡು ಒಂಜಿ ಸ್ಪಾ ಉಂಡು ಸೆಟಲ್ ಕೋರ್ಟು ಬ್ಯಾಡ್ಮಿಂಟನ್ ಅಂಚನೆ ಒಂಜಿ ಮೂವಿ ತುಪ್ಪಿನಾಂಡ ಒಂಜಿ ಎಲ್ಲಿಯ ಮೂವಿ ತೂಯರೆ ಥಿಯೇಟರ್ ಉಂಡು ಬೊಕ್ಕ ಒಂಜಿ ಈರ್ನ ಪಾರ್ಟಿ ಮಲ್ಪಾರು ಒಂಜಿ ದಾದ ಎಲ್ಲಿಯ ಬರ್ತ್ಡೇ ಪಾರ್ಟಿ ಆರ್ ಎಲ್ಲಿಯ ಪಾರ್ಟಿ ಮಲ್ತನ ಒಂಜಿ ಹಾಲ್ ಉಂಡು ಎವ್ರಿಥಿಂಗ್ ಒಂಜೇ ನೆಟ್ ಉಂಡು ಒಂಜಿ ಸಿಟಿ ಕ್ಲಬ್ ಅನ್ ಮಲ್ತದ ಅವು 24 ಗಂಟೆ ಡೇಲ ನೈಟ್ಲ ಎಂಕುಲೆ ನಡಪವ ಆ ಸಿಟಿ ಕ್ಲಬ್ ಅನ್ ಮಲ್ತದ ಖಂಡಿತ ಆ ಸಿಟಿ ಕ್ಲಬ್ ಹತ್ರ ಉಂಡತೆ ಅವು ಪೂರ ಫೆಸಿಲಿಟಿ ಐಟುಂಡು ಇರು ಇಜ್ಜಂದಿನ ಪೂರ ಫೆಸಿಲಿಟಿ ಆ ಫೆಸಿಲಿಟಿ ಉಲ್ಲ ಆತಿಜಿ 80,000 ಸ್ಕ್ವೇರ್ ಫೀಟ್ ದ ಕ್ಲಬ್ ಹೌಸ್ ಮಲ್ತದ ಇಂಗು 80,000 ಸ್ಕ್ವೇರ್ ಫೀಟ್ ದ ಕ್ಲಬ್ ಸಿಟಿ ಕ್ಲಬ್ ಪಂಡ್ ಬೊಕ್ಕೊಂಜಿ ಈರೆ ಪನ್ಪಿನ ಕೇಂದ್ರ ಅಲ್ಲ 2,000 ಇರ್ನ ಗ್ರಾಹಕರು ಬಾರಿ ಕುಸಿಟುಲ್ಲಿರಂದು ಕರಿನ 30 ವರ್ಷದಂಚಿ ಗ್ರಾಹಕರನ್ನ ನಾಡಿ ನರಂ ಪತ್ತದಾರೆ ಎರಿಗೆ ಎಂಚಿನ ಬೋರ್ಡು ಬಹುಶಃ ವಿಚಾರ ತೆರಿಯೊಂದಾರೆ ಒಂದಿತ್ತ ಬಗೆಟ್ 2,000 ಜನಕ್ಕೆ ಬಾರಿ ಕುಸಿಟುಲ್ಲಿರ ಬಂದು ಈರಪನೊಂದುಲ್ಲಾರ ಸರ್ ತುಲೆ ಫಸ್ಟ್ ಆಫ್ ಆಲ್ ಈರು ವ್ಯಾಪಾರ ಬೇರ ಈರು ಒಂಜಿ ಫ್ಲಾಟ್ ಕೊರೊಂದುಲ್ಲಾರು ಜನ ಈರು ಒಂಜಿ ಸೈಟ್ ಕೊರೊಂದುಲ್ಲಾರು ಈರು ಸೈಟ್ ಕೊರನಾಗ ಫಸ್ಟ್ ಆಫ್ ಆಲ್ ಆಗ್ಲಿ ಹ್ಯಾಪಿ ಇಪ್ಪೋಡು ಖಂಡಿತ ಅಕ್ಕಲು ಎನ್ನ ಗ್ರಾಹಕರು ಪೂರ ಹ್ಯಾಪಿ ಆತೇರು ಅಕ್ಲೆ ಖುಷಿ ಆತಂಡು ಅಕ್ಲೆ ಎಂಕ್ಲು ಎಡ್ಡೆ ಸೈಟ್ ಕೊಡ್ತಾ ಎಡ್ಡೆ ಫ್ಲಾಟ್ ಕೊಡ್ತಾ ಮಾತರೆಗ್ಲ ದುಡ್ಡು ಆತಂಡು ಮಾತ ಫೈನಲ್ ಎಂಚಿನ ಈರ್ನಿಗೆ ಎಡ್ಡೆ ವಸ್ತು ಎಡ್ಡೆ ಒಪ್ಪೋಡು ಈರೊಂಜಿ ಫ್ಲಾಟ್ ಕೊರ್ನ ಅಕ್ಲೆ ಹ್ಯಾಪಿನೆಸ್ ಉಪ್ಪೋಡು ಅಕ್ಲೆ ಎಡ್ಡೆ ಇಲ್ಲು ಕೊಡ್ತಾ ಅಕ್ಲೆಗೆ ಸಮಾಧಾನ ಆತಂಡು ಅಕ್ಲೆಗೆ ಸಮಾಧಾನ ಮಾತ್ರ ಆತ ಅಕ್ಲು ಇನಿ ಆ ಒಂಜಿ ದಾದಾಂಡ ಒಂಜಿ ಫ್ಲಾಟ್ ದೆತ್ತನ ಒಂಜಿ 50 ಲಕ್ಷದ ಫ್ಲಾಟ್ ದೆತ್ತನ ಇನಿ 75 ಲಕ್ಷ 1 ಕೋಟಿಗೆ ಪೋಂದುಂಡು ಅಂಜಾದಪ್ಪನ ದೇ ಆರ್ ಆಲ್ ಗ್ರಾಹಕರು ಹ್ಯಾಪಿ ಉಳ್ಳೇರು ಭಾರಿ ಹ್ಯಾಪಿ ಉಳ್ಳೇರು ಖಂಡಿತ ಕುಡಂಜಿ ಕಡಿಟ್ ಮಂಕುತಿಮ್ಮನ ಕಗ್ಗೋ DVG ಬಂತೇರು ಮಂದಿರದ ಶಿಲ್ಪಿ ಯಂತ್ರಗಳ ಯೋಜಕ ಮಂದಿ ಮುಂದಾಳು ವಿಜ್ಞಾನಿ ರಾಜ್ಯ ಸಂಧಾನಿ ಉದ್ಯೋಗದಾನಿ ಸೌಂದರ್ಯ ಕರಿಬೋರು ಇಡೀ ಪ್ರಪಂಚಗೂ ಪೊರ್ಲು ಕೋಟ ಅನ್ನೋಕಲ್ ಮೊಕಲ್ಗೆ ಐಟಿರಿಗೆ ಸುಮಾರು ವಿಷಯದಲ್ಲಿ ಇರೇಗೆ ಬರ್ಕೊಂಡು ಒಂಜಿ ಕಡಿಟ್ ಬೆತೆ ನಿರ್ಮಾಣ ಮಲ್ತೊಂದುಲ್ಲಾರು ಐತೊಟ್ಟಿಗೂ ಮಂದಿ ಮುಂದಾಳುಲ ಅಂದ್ ಉದ್ಯೋಗದಾನಿ ಈರ್ನ ಈ 30 ವರ್ಷದ 25 ಯೋಜನೆಗಳು ಬಹುಶಃ ಎಷ್ಟೋ ಜನಕ್ಕೆ ಉದ್ಯೋಗ ತೆಗೆದನು ಆ ಒರಿಯಾಗ ಉದ್ಯೋಗ ತೆಗೆದ್ರೆ ಇಡೀ ಕುಟುಂಬ ಆಧಾರಿತ ಲೆಕ್ಕ ನೆತ್ತವಾಗಿ ಒಂಚೂರು ನೋಡಿ ಸರ್ ನಮ್ಮ ಒಂಜಿ ಪ್ರಾಜೆಕ್ಟ್ ಕಟ್ಟನಾಗ ಜಾಗ ಎದೆತ್ತದ ಕಂಪ್ಲೀಷನ್ ಮಲ್ಪು ನೆಟ್ಟ ಮಸ್ತ್ ಜನ ಬೇಲೆ ದಕ್ಕಲ್ಬೋದು ಇದು ಎಂಕಲ್ನ ಐತೆ ಕೈಟ್ ಐತೆ ಒರ್ಮ ಪ್ರಾಜೆಕ್ಟ್ ಉಂಡು ಲೇಔಟ್ ಉಂಡು ಪ್ರಾಜೆಕ್ಟ್ ಇಂದು ಬಿಲ್ಡಿಂಗ್ ಕಟ್ಟೊಂದುಲ್ಲ ಅಂಚಿನ ಒಂಜಿ ಮಾಲ್ ದೆತ್ತೊಂದ ಮಾಲ್ದ ಬಗೆಟ್ಲ ಬರ್ಪೆ ಅಂಚ ಅದು ಪುನಾಗ ಐತೆ ಕಮ್ಮಿ ಇಡ್ಲ ಒಂಜಿ 1,500 ಜನ ಬೇಲೆ ಮಲ್ಪುವೆರು 1,500 ಜನ ಬೇಲೆ ಮಲ್ಪುವೆರು ಎಂಕ್ಲೆ ಖುಷಿ ಉಂಡು ಈ ಮೇಟ್ ಗ್ರಾಹಕರು ಉಳ್ಳೇರು ಈ ಮೇಟ್ ಬೇಲೆ ಮಲ್ಪುನಕ್ಕುಲು ಬೇಲೆ ಕೊರೊಂದುಲ್ಲ ಎಂಕ್ಲೆಗ ಒಂಜಿ ಸಂತೋಷ ಉಂಡು ಎಂಕ್ಲೆ ಅವು ಖುಷಿ ಉಂಡು ಜನಕ್ಲೆ ಒಂಜಿ ಬೇಲೆ ಕೊರ್ಪುನ ಖುಷಿ ಈ ಮೇಟ್ ಕೆಲವರನ್ನ ಜಾಗೆ ಬೈ ಮಲ್ತೊಂದುಲ್ಲ ಅಂಚದ ಪುನಃ ಒಂಜಿ ಒಟ್ಟಾರೆ ಜನಕ್ಲೆ ಒಂಜಿ ಕಂಫರ್ಟಬಿಲಿಟಿ ಕೊರೊಂದುಲ್ಲ ಜನಕ್ಕುಲ್ಲ ಖುಷಿ ಟುಲ್ಲೇರು
ಇದು ಎಂಗ್ಲೆಡ್ 1,000 ವರ್ಕರ್ಸ್ ಉಳ್ಳೇ 1,000 ಬಂದು ಅಕ್ಕಲ ಕುಟುಂಬವು 40 ಜನ ಅಂಡಲ್ಲ ಆಯ್ತಾ ಆಧಾರ ಡುಪ್ಪೇರು 100%. ಅವು ಭಾರಿ ಖುಷಿ ಟುಳ್ಳೇರು ಅಕ್ಕಲು ನನಲ ಎಂಗ್ಲೆ ಮಸ್ತ್ ಜನಕ್ಕೆ ಬೇಲೆ ಕೊರೋಡು ಬಂದ್ಬಿನ ಉದ್ದೇಶ ಉಂಡು ಅದಕ್ಕೋಸ್ಕರ ಈ ಪ್ರಾಜೆಕ್ಟ್ ಏನು ಮಲ್ತೊಂದಿಲ್ಲ ಬಕ್ಕ ಇರ ಮಾಲ್ದ ವಿಷಯ ಬರ್ತನೆ ಬಹುಶಃ ಕುಲಶೇಖರ ಮಾಲ್ ಆಲೋಚನೆ ಡೊಲ್ಲ ರಟ್ಟನೆ ಆಯ್ತ ಬಗ್ಗೆ ಟಂಚೂರ್ಪಲ್ಲ ಏ ಪಾಪುಂದ ಸರ್ ಕುಲಶೇಖರ ಎಂಗುಲು ಮಾಲ್ದೇ ಇದ ಒಂಜಿ 4 ತಿಂಗಳದು ಒಂಜಿ ಮಾಲ್ದೇ ಇದ ಆ ಮಾಲ್ ನಿತ್ಯ ಎಂಗುಲು ಬೇಲೆ ಶುರು ಮಲ್ತದ ಯಾನ್ ಪನ್ಪೆನೆ ಬಂಡ ಪೂರ ಅಟ್ಟನೆ ಪ್ರಕಾರ ಸರಿ ಪೋಂಡ ಈ ಡಿಸೆಂಬರ್ 2023 ಡಿಸೆಂಬರ್ ಎಂಕಲ್ನ ಓಪನ್ ಆಪುಂಡು ಮಾಲ್ ಅವಲ್ಲ ಒಂಜಿ ವರ್ಮನೂರು ಜನಕ್ಲೆ ಬೇಲೆ ತಿಕ್ಕೊಂಡು ವರ್ಮನೂರು ಜನ ಅವಲ ಏರಿಯಾಗೆ ಇದೈದಾಗಲೆಗೆ ಆತು ನಮ್ಮ ಊರದಾಗಲೆ ನಮ್ಮ ಇದೇ ತುಲೆ ಒಂಜಿ MRP ಎಲ್ಲ ಅಂಡು ಓಕೆ ಓಲಾ ಅಂಡ ಕಂಪನಿ ಬರ್ತದೆ ಇದೈದಕ್ಕಲ್ಲ ಬರ್ಪೇರು ಊರದಾಗಲೆಗೆಲ್ಲ ತಿಕ್ಕೊಂಡು ನಮ್ಮ ಅಂಚತ್ ನಮ್ಮ ಊರದಾಗಲೆಗೆ ತಿಕ್ಕೊಂಡು ಬೇಲೆ ನೆರೆಕರೆ ದಕ್ಕಲೆ ಊರದಾಗಲೆ ಬೇಲೆ ತಿಕ್ಕೊಂಡು ಒಂಜಿ ವರ್ಮನೂರದು 1,000 ಜನಕ್ಲೆ ಮಾಲುಡು ಬೇಲೆ ತಿಕ್ಕೊಂಡು ಏನ ಕಡೆ ಬಂದು ಒಂಜಿ ರೀತಿಯ ಕ್ರಾಂತಿ ಮಲ್ತಾರೆ ಈ ಕ್ಷೇತ್ರೋಡು ನಿರ್ಮಾಣ ಕ್ಷೇತ್ರೋಡು ಕಮ್ಮಿಡ್ 10,000 ಒಂಜಿ ನಿವೇಶನ ಅತನ 25,000 31,000 ಫ್ಲಾಟ್ ದಚ್ಚಿತನ ನಾನು ಇಂಚಿತ್ತಿನದಲ್ಲ ಆಲೋಚನೆ ದುಂಬದ ಯೋಜನೆ ಸರ್ ಎಂಕುಲು ಮಸ್ತ್ ಜಾಗೆ ದೈದ ನನಲ ಮಸ್ತ್ ಜಾಗೆ ದೆತ್ತೊಂದಿಲ್ಲ ಎಡ್ಡೆ ಜಾಗೆ ಇತ್ತನ ಎಂಕುಲು ದೆತ್ತೊಂದಿಲ್ಲ ಅಂಚಾದು ಪುನಾಗ ಎಂಕಲ್ನ ಇಂಚಿನ ಮಸ್ತ್ ಪ್ರಾಜೆಕ್ಟ್ ಉಂಡು ಮಸ್ತ್ ಐಡಿಯಾ ಉಂಡು ಬಟ್ ಜನಕ್ಲೆಗ್ ಇಂಚಿನ ವನಸ್ ಬೋಡ್ದಲ್ಲಿ ಅಂಚಿನ ವನಸ್ ಕೊನ್ನ ಜನಕ್ಲು ಉಣ್ಪೇರು ಅಂಚಾದು ಪುನಾಗ ಎಂಕಲ್ನ ಇಂಚಿನ ಮಸ್ತ್ ಐಡಿಯಾ ಉಂಡು ಎಂಕಲ್ ಮಸ್ತ್ ಪ್ರಾಜೆಕ್ಟ್ ಮಲ್ಪುನ ಯೋಚನೆ ಉಲ್ಲ ಈರ್ ಖಾಲಿ ಬೇರೆ ಮಾತ್ರ ಮಲ್ತೊಂದು ರೈತ ಒಟ್ಟಿಗೂ ಸಾಮಾಜಿಕವೇನ ಕ್ಷೇತ್ರ ಒಪ್ಪರೆ ಅವು ಧಾರ್ಮಿಕ ಒಪ್ಪರೆ ಅವರ ಪ್ರತಿಯೊಂದು ಕ್ಷೇತ್ರಗಳ ಇರ ಸಾಕಾರ ಕೊರೊಂದುಲ್ಲಾರು ವಿಶೇಷವಾದ ನಮ್ಮ ಟಿವಿದೇನೆ ಬಲೆ ತೇಲಿ ಬಲೆ ಬನ್ನೊಂಚಿತ್ತಿನ ಮಮಲ್ಲ ಪಂತ ಲೋಕ ಬುಗಾರ್ತಿದ್ದ ಪಂತಗೂ ಮಲ್ಲ ಸಾಕಾರ ಕರಿನ ಕೆಲವು ವರ್ಷ ರುಜಿ ಕೊರೊಂದುಲ್ಲಾರು ಕಲಾವಿದರೇನು ಬುಲಾಪನ ಕೆಲಸ ಇತ್ತು ಒಟ್ಟುಗ ಅವನು ಒಂದೆತ್ತ ಬಗೆಟ್ ಖಾಲಿ ನಮ್ಮ ಟಿವಿದ ಬಗೆಟ್ ಅಂತ ಒಟ್ಟುಗು ಸಾಮಾಜಿಕ ಸರ್ ಒಂಜಿ ಸಾರಿ ಇರೈತೆ ತುಲೆ ಬೇರ ಮಲ್ಪುನ ಖಾಲಿ ಒಂಜೇ ಬೇರ ಪಂದತ್ ಈ ಮೇಟೆ ಜಾಗೆ ದೆತ್ತೊಂದಿಲ್ಲ ಜಾಗೆ ಸೇಲ್ ಮಲ್ತೊಂದಿಲ್ಲ ಜನಕ್ಲಿಗೆ ವರ್ಕ್ ಕೊರೊಂದಿಲ್ಲ ಅಂಚನೆ ಫ್ಲಾಟ್ ಮಾರೊಂದಿಲ್ಲ ಇನ್ನೊಂಜಿ ಸಾಫ್ಟ್ವೇರ್ ಇಂಚಾದು ಪುನಃ ಮಸ್ತ್ ಜನಕ್ಕೂ ಈ ವಹಿವಾಟ್ ಇಂಚ ಆವೊಂದು ಅಂಚನೆ ಎಂಗ್ಲ ಸಮಾಜಡು ಎಂಗ್ಲು ಮಸ್ತ್ ಜನಕ್ಕೆ ಸಪೋರ್ಟ್ ಮಲ್ಪೊಡು ಇದು ಎಂಜಿನ ಪ್ರೋಗ್ರಾಮ್ ಮಲ್ತಂಡ ಸಪೋರ್ಟ್ ಮಲ್ತು ಇದು ತುಲೆ ಈ ಒಂಜಿ ಅಡ್ವರ್ಟೈಸ್ ಪಾಂಡ ಪೇಪರ್ ದಾಕ್ಲೆಗ್ ಸಪೋರ್ಟ್ ಆಪುಂಡು ಖಂಡಿತ ಇವನ್ ಟಿವಿ ದಾಕ್ಲೆಗ್ ಆವಡು ಅಂಚನೆ ಈ ಕಲೆ ಮಲ್ಪುನಕ್ಲೆಗ್ ಎಂಚಿನಾಗ ಐತೊಟ್ಟುಗ ಅವೇ ಸುಮಾರು ಜನ ಕಲಾವಿದರ ಕುಟುಂಬಲ ಇಟ್ಟು ಬುಲೇರ ಅವಕಾಶ ಸಪೋರ್ಟ್ ಮಲ್ಪೋಡು ಸಪೋರ್ಟ್ ಮಲ್ತನ ಮಾತೆರ್ಲ ಅಂಚನೆ ಸಪೋರ್ಟ್ ಮಲ್ತನ ಎಂಗಳು ಮಾತೆರ್ಲ ಬುಲೆ ಪೋವ ಮನ್ಪಿನಿ ಒಟ್ಟಿಗೆ ಐತೊಟ್ಟು ಕೆಲವರು ಒಂಜಿ ಪ್ರಶ್ನೆ ಎಲ್ಲ ಉಂಟು ಮೇರಿ ಏತ್ ಕಾಸು ಮಲ್ಪೇರು ಅವು ಜನಗ್ಲೆ ತೋಜುನು ಕಾಸು ಮಲ್ತಿನ ಕಾಸು ಪೋಯಿನ ಏರಿಗ್ಲ ಗೊತ್ತಾಗ್ಬಿಟ್ಟೆ ಕಾಸು ಕಾಸು ಉದ್ದೇಶನ ಇಲ್ಲ ಸರ್ ವ್ಯಾಪಾರ ಪಂಡ ಸೇವೆ ವ್ಯಾಪಾರ ಪಂಡ ಸೇವೆ ಮಲ್ಪುನಾಗ ಈರು ಒಂಜಿ 10 ಜನಕ್ಕೂ ಸೇವೆ ಮಲ್ತುನ ಒಂತೆ ಕಮ್ಮಿ ಕಾಸು ಹಾಪುಂಡು ಈರು ಒಂಜಿ 100 ಜನಕ್ಕೂ 1,000 ಜನಕ್ಕೂ ಒಂಜಿ 10,000 ಜನಕ್ಕೂ ಸೇವೆ ಮಲ್ಪುಂಡ ಇರು ಮಲ್ಲ ದುಡ್ಡು ಹಾಪುಂಡು ದುಡ್ಡು ಡೆಫಿನೆಟ್ಲಿ ಹಾಪುಂಡು ಆ ದುಡ್ಡು ಆಂಡಲ ಇಂಗಳು ಮಸ್ತ್ ಕಡೆ ಕೊರೊಂದುಲ್ಲ ಅಂಚಾದ ಪುನಗ ದುಡ್ಡು ಮಲ್ತೊಂದುಲ್ಲ ಉಲ್ಲ ದುಡ್ಡು ಪೋಂದು ಬಣ ಇಂಚ ಕೊರೊಂದುಲ್ಲ ಉಲ್ಲ ಜನಕ್ಲೆಗ್ ಓ ರೀತಿದ ತೊಂದರೆ ಆವಂದಿಲ್ಲಕ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಜನಕ್ಲೆಗ್ ಬಿಲ್ಕುಲ್ ತೊಂದರೆ ಇಜ್ಜಿ ಎಂಗಳು ಓವೇ ಪ್ರಾಜೆಕ್ಟ್ ಮಲ್ಪನಲ್ಲ ಜನಕ್ಲೆಗ್ ಉಪದ್ರ ಮಲ್ಪುಜ ನಮ್ಮ ಉದ್ದೇಶ ಲತ್ ನಮ್ಮ ಸೇವೆ ಮಲ್ಪನ ಮನ್ಪಿನ ಉದ್ದೇಶ ಇತ್ತಿನ ಬೊಕ್ಕ ಎಂಗಳು ಉಪದ್ರ ಮಲ್ತನ ಈಗ ಮರ್ಯಾದೆ ಇಚ್ಚಿ ದಪಂಡ ಕೆಲವು ಕಡೆ ಟಾಪುಂಡು ಒಂಜೊಂದು ಜೊತೆ ಫ್ಲಾಟ್ಲ ಸೇರ್ದು ಅದಂದ್ರೆ ಒಂಜಿ ಕಾರ್ಖಾನೆನ ಬನ್ನಾಗ ಬರಿತ ಊರ್ದ ಕಲೆಗೆ ಬರಿತ ಕಲೆಗೆ ಇಲ್ಲದ ಕಲೆಗೆ ತೊಂದರೆ ಆಯ್ಪಿನ ಈ ವಿಚಾರೋಡು ತುಲೆ ಸರ್ ಎಂಕುಲು ಹೂವ ಪ್ರಾಜೆಕ್ಟ್ ಮಲ್ಪುನಾಗ ಫಸ್ಟ್ ಒಂಜಿ ಕರೆಕ್ಟ್ ಬ್ಯಾರಿಕೇಡ್ ಪಾಡುವ ದೂಲ್ಪೋ ಇಂದು ಏತ್ ಎಂಕ್ಲೆಡ್ದು ಉಪದ್ರ ಆವಂದಿ ಲೆಕ್ಕ ರಾತ್ರಿ ಬೇಲೆ ಮಲ್ಪಂದೆ ಉಪದ್ರ ಆವಂದಿ ಲೆಕ್ಕ ಪೂರ ಎಂಕುಲು ಜಾಗ್ರತೆ ಮಲ್ಪುವ ಮಸ್ತ್ ಜಾಗ್ರತೆ ಮಲ್ಪುವ ಎಂಕುಲು ಜನಕ್ಲೆ ಉಪದ್ರ ಮಲ್ಪುನಾಡ ಬೇರೆ ಮಲ್ತು ದಾದ ಪ್ರಯೋಜನ ಉಂಟು ಕರೆಕ್ಟ್ ಅದೇ ಖಂಡಿತ ಒಕ್ಕ ಇಜ್ಜಿ ಪನ್ಪುಜಿ ಹೊರವರ ಆಪುಂಡು ಒಂಚೂರು ಅಡ್ಜಸ್ಟ್ ಮಲ್ತದ್ದು ಬಟ್ ಅವು ಇಂಪ್ರೂವ್ ಅಗ್ಲೆಗ್ಲ ಎಡ್ಡೆ ಆತ ಊರು ಇಂಪ್ರೂವ್ ಎಡ್ಡೆ ಆತ ಹೊರವರ ಒಂಚೂರು ಉಪದ್ರ ಲಾವು ಬಟ್ ಎಂಕುಲು ಮ್ಯಾಕ್ಸಿಮಮ್ ಎಂಕಲ್ ದಾಲ ತಪ್ಪಾವಂದಿ ಲೆಕ್ಕ ಮಿಸ್ಟೇಕ್ ಆವಂದಿ ಲೆಕ್ಕ ತೂ ಅನ್ನುವ ಎನ್ನೆ ಕಡೆ ಉಂಡೆ ಕೆಲರ್ನ ಪ್ರಶ್ನೆ ಉಂಡು ಏರೇತ್ ಕಾಸು ಮಲ್ಪೇರು ಅಂಚೆನೆ ಕೆಲರ್ನ ಕುಡಂಜಿ ಪ್ರಶ್ನೆ ಉಂಡು ಅರೆ ಕಾಸು ಒಲ್ತು ಬರ್ಪುಂಡು ಈತು ಪುರ ಯೋಜನೆಯಲ್ಲಿ ಮಲ್ಪೇರು ಅವಲ 25,000 31,000 ಪುರ 10,000 ನಿವೇಶನ ಕೊರ್ಪಿನಿ ಕಾಸು ಒಲ್ತು ಬರ್ಪುಂಡು ಶೆಟ್ರೆ ಭಾರಿ ಎಡ್ಡೆ ಕ್ವಶನ್ ಇರಗೇನ ಭಾರಿ ಎಡ್ಡೆ ಕ್ವಶನ್ ಇನ್ನು ಮಸ್ತ್ ಜನ ಮನಸ್ಸುಡುಂಡು ಇಮ್ಯಾಗ ದುಡ್ಡು ಒಲ್ತು ಬರ್ಪುಂಡು ಒಲ್ತು ದುಡ್ಡು ಮಲ್ಪೆ ಇಂಚೆ ಪ್ರಾಜೆಕ್ಟ್ ಮಲ್ಪೆ ಬಾಯಿಗೆ ಒಂಜಿ ಕುತೂಹಲ ಉಂಡು ಖಂಡಿತ ಖಂಡಿತ ಯಾನ್ ಇರ್ನ ವಾಹಿನಿದ ಮುಖಾಂತರ ಪಣಿಯರೆಯನ್ನು ಸಂತೋಷ ಪಡೆವೆ
ಸಿ ಈರೆಗ್ ವಿಷನ್ ಬೋರ್ಡ್ ಈರೆ ಎಂಚಿನ ಮಲ್ಪುವಾರು ಓ ವನಸ್ ಬೇಯ್ಪವರು ಈರಡ ಒಂಜಿ ವಿಷನ್ ಬೋರ್ಡ್ ಈರಡ ಒಂಜಿ ವಿಷನ್ ಬೋರ್ಡ್ ಖಂಡಿತ ವಿಷನ್ ಇತ್ತಿ ಕೂಡಲೇ ಈರೆ ಪ್ರೊವಿಷನ್ ಬರ್ಪುಣೆ ವಿಷನ್ ಇತ್ತನ ಪ್ರೊವಿಷನ್ ವಿಷನ್ ಇತ್ತಿನ ಪ್ರೊವಿಷನ್ ಬರ್ಪುಣೆ ಅವು ದೇವರನ ದಯೆ ಐಕೋಸ್ಕರ ಯಾ ಬನ್ಪಿ ನಿಮ್ಮ ಮಾತೆರ್ಲ ಒಂಜಿ ವಿಷನ್ ಮಲ್ಲ ವಿಷನ್ ದಿಲೆ ಪ್ರೊವಿಷನ್ ಬರ್ಪುಂಡು ಬನ್ಪಿನ ನಮ್ಮ ಒಂಜಿ ಆಲೋಚನೆ ಕಾಸು ಬರ್ಪುಂಡು ಎಂಚಾಂಡಲ್ಲ ಕಾಸು ಬರ್ಪುಂಡು ಇದು ಬಕ್ಕೊಂಜಿ ಇತ್ತೆ ರೋಹನ್ ಕಾರ್ಪೊರೇಷನ್ ಒಟ್ಟಿಗೂ ಎರಡಲ್ಲ ಕೈ ಜೋಡಿದ್ದಾರೆ ತನ್ನ ರಾಜೇಂದ್ರ ಕುಮಾರ್ನ ನೆಟ್ಟು ಭಾಗದಾದೆ ಪಾಲ್ದಾರಿಕೆದಾದೆ ಸರ್ ಈ ನಮ್ಮ ರೋಹನ್ ಸಿಟಿಟ್ ರಾಜೇಂದ್ರ ಕುಮಾರ್ ಎಂಕಲ್ನ ಕೋ ಪ್ರಮೋಟರ್ ಅದುಲ್ಲೇರು ಆರ್ ಲ್ಯಾಂಡ್ ಪಾರ್ಟ್ನರ್ ಆರ್ ಎಂಕಲೊಟ್ಟಿಗೆ ಕೋ ಪ್ರಮೋಟರ್ ಅದುಲ್ಲೇರು ಆರು ಎಂಕಲೆಗ್ ಕಳೆನ 15 ವರ್ಷ ಹಿಡಿದು ಎಂಕ್ಲೆ ಸಪೋರ್ಟ್ ಮಲ್ತುದೇರು ಆರಿಗೆ ಒಂಜಿ ಸಪೋರ್ಟ್ ಮಲ್ಪುನ ಮನೋಭಾವನೆ ಉಂಡು ಆರು ಎಂಕ್ಲೆ ಜಾಗೆ ಬೈ ಮಲ್ತದೆ ಎಂಕ್ ಜಾಯಿಂಟ್ ವೆಂಚರ್ ಕೊರೊಂದುಲ್ಲೇರು ಎಂಕಲ್ ಜಾಯಿಂಟ್ ವೆಂಚರ್ ಮಲ್ತೊಂದುಲ್ಲ ಅಂಚೆ ಅದು ಪುನಃ ಎಂಕಲ ಜಾಯಿಂಟ್ ವೆಂಚರ್ ಎಡ್ಡೆಡ್ ನಡತೊಂದುಂಡು ಎಂಕ್ ಆರ್ನ ಫುಲ್ ಸಪೋರ್ಟ್ ಉಂಡು ಪ್ರಾಜೆಕ್ಟ್ ಅಂಚನೆ ಬೊಕ್ಕ ಕುಡುಜಿತೆ 31,000ಗೂ ದೆತೊಂಡ್ರೆ ಅವಕಾಶ ಉಂಡು ಫ್ಲ್ಯಾಟನ್ನು ಅಂಡ್ ನನ್ಲ ಕೆಲವರಿಗೆ ಪ್ರಶ್ನೆಲು ಉಪ್ಪರೆ ಯಾವ ದಾದ ಎಂಚ ಸಾಧ್ಯ ಆಗ ನೆತ್ತ ಬಗ್ಗೆ ಚೂರು ಬುಟ್ಪಾದ ಬನೋಲಿಯ ಸರ್ ಎಂಕಲ್ನ ಪ್ರಾಜೆಕ್ಟ್ 550 ಅಪಾರ್ಟ್ಮೆಂಟ್ ಉಂಡು ಸಿಂಗಲ್ ಬೆಡ್ರೂಮ್ 2 ಬೆಡ್ರೂಮ್ ಆ್ಯಂಡ್ 3 ಬೆಡ್ರೂಮ್ ಅಪಾರ್ಟ್ಮೆಂಟ್ ಉಂಡು ಇತ್ತೆ ಜನಕಲಿಗೆ ಮಸ್ತ್ ಈ ಕ್ವಶನ್ ಉಂಡು 31,000ಗೂ ಎಂಚಿನ ಫ್ಲಾಟ್ ಎಂಚ ಕೊರ್ಪ ಬಂದು ಕ್ವಶನ್ ಕಟ್ಟೋಡು ಎಂಗ್ಲೆ ದಿನಕ್ಕೊಂಜಿ 200 ಕಾಲ್ ಬರ್ಪುಂಡು ಓಕೆ ಎಂಚ ಕಟ್ಟುನಿ ಎಂಚಿನ ವಿಷಯ ಯಾನ್ ಇನ್ನೇನು ಇರ್ನ ವಾಯಿನ ಮುಖಾಂತರ ಪನ್ಪೆ ಒಂಜಿ ಫ್ಲಾಟ್ ಸಿಂಗಲ್ ಬೆಡ್ರೂಮ್ 700 720 750 ಸ್ಕ್ವೇರ್ ಫೀಟ್ ಅಂಚನೆ 2 ಬೆಡ್ರೂಮ್ 1000 1050 1100 ಸ್ಕ್ವೇರ್ ಫೀಟ್ ಅಂಚನೆ 3 ಬೆಡ್ರೂಮ್ 450 1500 ಸ್ಕ್ವೇರ್ ಫೀಟ್ ಅಪಾರ್ಟ್ಮೆಂಟ್ ಉಂಡು ಅವು ಒಂಜಿ ಫ್ಲೋರ್ ಮಿಕ್ಸ್ ಆದುಂಡು ಆ ಸಿಂಗಲ್ ಬೆಡ್ರೂಮ್ ಅಪಾರ್ಟ್ಮೆಂಟ್ಗೆ ಎಂಕಲ್ನ ಕಾಸ್ಟ್ 51 ಲಕ್ಷ ರೂಪಾಯಿ ಆಪುಂಡು ಐಟ್ ಇರು 80% ಬ್ಯಾಂಕ್ ಕೊರ್ಪುಂಡು 20% ಈರು ಪಾಡೋಡು ಆ 20% ಈರು ಪಾಡಿನ ಕಾಸು ಒಂಜಿ 10 ಲಕ್ಷ ರೂಪಾಯಿ ಅವು ಯಾನು 35 ತಿಂಗಳು ಕೊರೊಂದುಲ್ಲೇರೆ ಅಪ್ಪಂಡ 31,000 ರೂಪಾಯಿದ ಲೆಕ್ಕ 3 ವರ್ಷ ಕೊರೊಂದುಲ್ಲೆ ಅವು ಇರು 31 ಎಂಗ್ ಕೊರ್ಪಿನಿ ಸೇಮ್ ಟೈಮ್ ಬ್ಯಾಂಕ್ ಎಂಗ್ ಲೋನ್ ದೆಪ್ಪುವಾತಿ ಅವಲ ಎಂಕ್ ಅಂಚೆನೆ ಬ್ಯಾಂಕ್ 80% ಕೊರೊಂದುಂಡು 35 ತಿಂಗಳು ಆನಾಗ ಎಂಗ್ಲ ಪ್ರಾಜೆಕ್ಟ್ ಕಂಪ್ಲೀಟ್ ಆಪುಂಡು 80% ಬ್ಯಾಂಕ್ ದ 20% ಈರ್ನ ಕಾಸು 31,000 ಐಡ್ ಬೊಕ್ಕ 37ನೇ ತಿಂಗಳು ಬೊಕ್ಕ ಈರು ಆ 31,000 ಬ್ಯಾಂಕ್ ಕಟ್ಟೋಡು ಅಂಜೆ ಅದು ಪುನಃ ಇನಿಡ್ದು ಎಲ್ಲಂಜಿ 25 ವರ್ಷ ಮುಟ್ಟ ಅವರು 25 ವರ್ಷ 25 ವರ್ಷ 31,000ನೇ ಇರೆ ಕಟ್ಟೆರೆ ಓಕೆ ಈರೆ ಬೊಡ್ಚಿ ಹೆಂಗೆ 25 ವರ್ಷ ಬೊಡ್ಚಿ ಎಂಕ್ 20 ವರ್ಷ ಬೋಡ್ ಬಂಡ ಅವು ಮೇ ಬಿ 35,000 ರೂಪಾಯಿ ಪೋಯರೆ ಅವು ತಿಂಗಳು ಬಟ್ ಎಂಕಲು ನಾರ್ಮಲಿ ಲೋನ್ ದೆಪ್ಪುನಾಗ ಹೌಸಿಂಗ್ ಲೋನು 25 ವರ್ಷ ದೆಪ್ಪುವೇರು 25 ವರ್ಷಗೂ ತಿಂಗಳು 31,000 ರೂಪಾಯಿದ ಲೆಕ್ಕ ಎಂಕಲ ಐನು ಫ್ಲೆಕ್ಸಿಬಲ್ ಮಲ್ತು ಕೊರ್ತಾ ಐನು ಎಂಕಲ ಹಾಕ್ಲಿಕ್ಕೆ ದೆಪ್ಪು ಲೆಕ್ಕ ಫ್ಲಾಟ್ ದೆಪ್ಪು ಲೆಕ್ಕ ಅಡ್ಜಸ್ಟ್ಮೆಂಟ್ ಮಲ್ತು ಕೊರ್ತಾ ಸರಿ ಅಂಚಾದು ಪುನಃ ವೆರಿ ಕಂಫರ್ಟೆಬಿಲಿಟಿ ಒಂದುಂಡು ಅಂಚನೆ 2 ಬೆಡ್ರೂಮ್ ಮಲ್ತನೆ ಆಗ್ಲೇ ಒಂಜಿ 45,000 ರೂಪಾಯಿ ಬರ್ಪುಂಡು 3 ಬೆಡ್ರೂಮ್ ಮಲ್ತನ ಒಂಜಿ 50,000 ರೂಪಾಯಿ ಬರ್ಪುಂಡು ವಾಟ್ ಎವರ್ ಆಗ್ಲೇ ಫ್ಲೆಕ್ಸಿಬಿಲಿಟಿ ಅಂಚನೆ ಅವು ಮಾತ್ರ ಅತ್ತಂದೆ ಈ ಸಿಂಗಲ್ ಬೆಡ್ರೂಮ್ ಎಲ್ಲ ಒಂಜಿ 25,000 ಬಾಡಿಗೆ ಪೋಪುಂಡು ಬಕ ಆಗ್ಲೇ ಕಟ್ಟೆರು ತಿಕ್ಕುನಿ 5,000 ಮಾತ್ರ ಕೈಡ್ದು ಇದು ಒಂಜಿ ವೇಳೆ ದಾದನ ಕೆಲವರಿಗೆ ಮಾತಾಡಲ್ಲ ಕೆಲವರಿಗೆ ಕಟ್ಟರೆನೇ ಆಯ್ಜಿ ಸಾಧ್ಯನೇ ಆಯ್ಜಿ ಇಂದ ಈಗದಲ್ಲ ಪ್ರತ್ಯೇಕ ವ್ಯವಸಾಯ ಸರ್ ಇತ್ತೆ ಕಟ್ಟೆರ ಆಯ್ಜಿನ ಬ್ಯಾಂಕ್ ಹಿಡ್ದು ಆಪುಂಡು ಆಯ್ ಬೊಕ್ಕ ಆಗ್ಲೇ ಬಿಲ್ಡಿಂಗ್ ಆನಾಗ ಆಗ್ಲೇ ಮಾರೋಲಿ ಎಂಗುಲ್ ಬೋರ್ಡ್ ಮಾರ್ದು ಕೊರ್ಪ ಎಂಗುಲ್ ಬೈ ಬ್ಯಾಕ್ ಮಲ್ಪುವ ಈಜಿನ ಮಾರ್ದು ಕೊರ್ಪ ಅಂಚದು ಪುನಃ ದಾದ ಆಪುಂಡು ಆಗ್ಲೇಗ್ಲ ಇತ್ತೆ ಪಾಂಡ್ನ ಕಾಸು ಆಗ್ಲ ಒಂಜಿ 10 ಲಕ್ಷ ಆಗ್ಲೇ ಒಂಜಿ 10-20 ಲಕ್ಷ ರೂಪಾಯಿ ಲಾಭ ಆಪುಂಡು ಓಲು 3 ವರ್ಷ ಓಲ್ ಡಬಲ್ ಆಪುಂಡು ಖಂಡಿತ ಆಗ್ಲೇ ಲಾಭ ಆಪುಂಡು ಅಂಚದು ಪುನಃ ಯಾನ್ ಪನ್ಪಿನಾಂಡ ಇದು ಎಡ್ಡೆ ಸ್ಕೀಮು ಎಂಕುಲು ಫ್ಲೆಕ್ಸಿಬಲ್ ಮಲ್ತು ಕೊರ್ತಾ ಕಂಫರ್ಟಬಿಲಿಟಿ ಮಲ್ತು ಕೊರ್ತಾ ಎಡ್ಡೆ ಕನ್ಸ್ಟ್ರಕ್ಷನ್ ಅಂಚದು ಪುನಃ ಈ ಒಂಜಿ ಅವಕಾಶನು ಜನಕ್ಕಳನ್ನು ಉಪಯೋಗಿಸಿರ್ಡ ಆಗ್ಲೇ ಒಂಜಿ ಇಲ್ಲ ಆಪುಂಡು ಪನ್ಪಿನ ಎನ್ನ ಮನೋಭಾವನೆ ಖಂಡಿತ ಇತ್ತೆ ರೋಹನ್ ಕಾರ್ಪೊರೇಷನ್ ಖಾಲಿ ನಮ್ಮ ಈ ಜಾಗಡೆ ಒಪ್ಪುನತೆ ಪಿದೇ ಪೋಪಿನದಲ್ಲ ಆಲೋಚನೆ ಉಂಟು ಸರ್ ಇತ್ತೆ ಎಂಕಲು ಕುಡ್ಲಡೆ ಕಂಫರ್ಟೇಬಲ್ ಆದುಲ್ಲ ಮೂಲೆ ನನ್ನಲ ಮಸ್ತ್ ಪ್ರಾಜೆಕ್ಟ್ ಮಲ್ಪುನ ಎಂಕಲ ಆಲೋಚನೆ ಉಂಡು ನನ್ನಲ ಎಂಕಲು ಮಸ್ತ್ ಪ್ರಾಜೆಕ್ಟ್ಗೆ ಲ್ಯಾಂಡ್ ಪೂರ ಬೈ ಮಲ್ತದ ಅಂಚದ ನನ್ನ ದುಂಬದ ದಿನೊಟ್ಟು ಎಂಕಲ್ ಮಸ್ತ್ ಪ್ರಾಜೆಕ್ಟ್ ಮಲ್ಪರೆ ಆಲೋಚನೆ ಮಲ್ತೊಂದುಲ್ಲ ಪ್ರವಾಸೋದ್ಯಮಕ್ಕೆ ಭಾರಿ ಅವಕಾಶ ಒಪ್ಪುನ ಚಿತನೆ ಜಾಗ ನಮ್ಮ ಕುಡ್ಲಾತಂದ ಉಡುಪಿ ಸೇರಿನ ದಕ್ಷಿಣ ಕನ್ನಡ ಪ್ರವಾಸೋದ್ಯಮ ಎಡ್ಡೆ ನಿಖಲ ಕ್ಷೇತ್ರಕ್ಕೆ ಎಡ್ಡೆ ಅವಕಾಶಗಳುಂಟು
ಸರ್ ಪ್ರವಾಸೋದ್ಯಮಕ್ಕೆ ಅವಕಾಶ ಉಂಡು ಪ್ರವಾಸೋದ್ಯಮಕ್ಕೂ ಮಸ್ತ್ ಸಪೋರ್ಟ್ ಮಲ್ತೊಂದಿಲ್ಲ ಪ್ರವಾಸೋದ್ಯಮ ಬತ್ತನೆ ಎಂಕ್ಲೆಗ್ ಕ್ಷೇತ್ರಕ್ಕೆ ಹೆಲ್ಪ್ ಆಪುಂಡು ಅವ್ರ ಇಂಡಸ್ಟ್ರಿ ಬತ್ತನೆಲ್ಲ ಹೆಲ್ಪ್ ಆಪುಂಡು ಎಂಕ್ಲೆಗ್ ಮಾತಾ ರೀತಿಡ್ ಜನಕ್ಲೆಗ್ ನಿಲೆ ಒಂಜಿ ಬೋಡೆ ಅದೇ ಖಂಡಿತ ಖಂಡಿತ ಇಲ್ಲೊಂಜಿ ಬೋಡೆ ಅಂಜಾದಪ್ಪ ನಾ ಎಂಕಲ ಕ್ಷೇತ್ರ ಏಪಲ ತಿರ್ತು ಪೋಪುಜಿ ಮಗ ಇಂದು ಒಂಜಿನ ಬಂಗಾರು ಕಾವಡು ಜಾಗೆ ಕಾವಡು ಕಾಸ್ಪಾಂಡ್ನ ಪೂರ ಉಲ್ಲ ಪೋಪುಜಿ ಅಂಜಾದಪ್ಪ ನಾಗ ಇಂದು ಒಂಜಿ ಎಡ್ಡೆ ಇನ್ವೆಸ್ಟ್ಮೆಂಟ್ ನನ್ನ ದುಂಬುದಲ್ಲ ಬೇತೆ ಆಲೋಚನೆ ನಿರ್ಮಾಣ ಕ್ಷೇತ್ರ ಬುಡ್ದದಾಲ ಆಲೋಚನೆ ಉಂಡೆ ಅಥವಾ ನೆಟ್ಟಿ ದುಂಪೋಡು ಸರ್ ಇಂದು ಎಂಗಲ ಬುಲೆ ದಿನ ಕ್ಷೇತ್ರ ಈ ಕ್ಷೇತ್ರ ಡೆಫಿನೆಟ್ಲಿ ಹೆಂಗೆ ಓರಿಪೋ ತುಂಬಾ ಇಂಜಿ ನನ್ನ ಐಡಿಯಾ ಬತ್ತಂಡ ದಲ ಆಪರ್ಚುನಿಟಿ ತಿಕ್ಕಂಡ ಡೆಫಿನೆಟ್ಲಿ ಎಂಗ್ಲೆಗ್ ಇಂಟ್ರೆಸ್ಟ್ ಉಂಟು ಸರ್ ಬೇತೆ ಕ್ಷೇತ್ರಗಳ ಎಂಗ್ಲೆಗ್ ಜನಗ್ಲೆ ಬೇಲೆ ಕೊರೋಡು ಉದ್ದೇಶ ಜನಗ್ಲೆ ಬೇಲೆ ಕೊರೋಡು ನಮ್ಮ ಊರು ಎಡ್ಡೆ ಓಡು ನಮ್ಮ ಊರದಾಗ್ಲೆಲ್ಲ ಬೇಲೆ ತಿಕ್ಕೋಡು ಇನ್ನು ಪೂರ ನಮ್ಮ ಉದ್ದೇಶ ಉಂಡು ಎಡ್ಡೆ ಉದ್ದೇಶ ಐತೆ ನಡೆದಾದ್ರೆ ಎಂಕ್ಲೆಗೆ ಡೆಫಿನೆಟ್ಲಿ ಎಡ್ಡೆ ಆಪುಡು ಇನ್ನಿತ ಜನಕಲ್ನ ಮನಸ್ಥಿತಿ ಒಂದು ಎಂಚಾಡು ನಿಕಲ್ಲ ನಿರ್ಮಾಣ ಕ್ಷೇತ್ರವು ದಾಕೊಂಡು ಒರಿಯರೇನ ಒಂಜಿ ನಮ್ದು ಮನಸ್ಸುಂಡು ಹೆಂಗೆ ಕಂಚಾವಡು ಹಿಂಗೆ ಇಂಚಾವಡು ಒಂದೇನು ಪೂರ ಆಕಲೆ ಮಾತಿನ ಸಮಾಧಾನ ಅಲ್ಪರ ಸಾಧ್ಯ ಆಪಣ ಒಂಜಿ ಕ್ಷೇತ್ರ ಸರ್ ಜನಕ್ಲೆಗೆ ತುಲೆ ಎಂಕುಲು ದುಂಬು ಮಲ್ಲ ಮಲ್ಲ ಇಲ್ಲು ಮಲ್ತೊಂದಿತ್ತ ಒಂಜ 2 bedroom 1,500 square feet 3 bedroom ತುಲೆ ಜನಕಲ್ನ ಪರಿಸ್ಥಿತಿ ತೂದು ಈ ಕಾಸ್ಟ್ ಪೂರ ಜಾಸ್ತಿ ಆಪುನ ಸ್ಥಿತಿ ತೂನಾಗ ಜನಕ್ಲೆ ಒಟ್ರಾಸಿ ಇಲ್ಲು ಬೋಡು ಪೇಂಟೆಡ್ ಇಲ್ಲು ಬೋಡು ಸಿಟಿಟ್ ಇಲ್ಲು ಬೋಡು ಅಂಚದು ಪುನಃ ಅಂಚನೆ ಎಂಕುಲು ಬೈಪಾವಡು ಅಂಚನೆ ಮಲ್ತು ಕೊರೋಡು ಅಂಚನೆ ಕಟ್ಟು ಕೊರ್ದು ಅಂಚನೆ ಎಡ್ಡೆ ರೀತಿಡ್ ಪೂರಾ ಫೆಸಿಲಿಟಿ ಬೋರ್ಡ್ ಇತ್ತೆ ತುಲೆ ದುಮ್ಮೊಂಜಿ ಟಿವಿ ಇಂದು ಪೂರ ತೂಂದಿತ್ತೆ ಇತ್ತೆ ಮೊಬೈಲ್ ಡೇ ಟಿವಿ ಪೂರ ಉಂಡು ಅಂಚನೆ ಒಂಜಿ ಎಲ್ಲೇ ಇಲ್ಲಾಳು ಪೂರಾ ಸೌಲತ್ಯ ಒಂಜೇ ಬಿಲ್ಡಿಂಗ್ ಇಡು ಪೂರಾ ಕಂಫರ್ಟಬಿಲಿಟಿ ಅಂಚ ಪೂರ ಬೋಡು ಅಂಚೆ ಅದು ಪುನಃ ನಮ್ಮ ಅಂಚಿನ ಆಲೋಚನೆ ಮಲ್ತದ ಅಂಚನೆ ಕಟ್ಟುದು ಕೊರ್ನ ಜನಕ್ಕಳು ಎಂಕಲೊಟ್ಟಿಗೆ ಬೈ ಮಲ್ಪುವೇರು ಎಂಕಲೊಟ್ಟಿಗೆ ವ್ಯಾಪಾರ ಮಲ್ಪುವೇರು ಆಕಲಿಗೆ ಇನ್ವೆಸ್ಟ್ಮೆಂಟ್ ಎಲ್ಲ ಇಂಪ್ರೂವ್ ಆಗ್ತದೆ ಕೂಡ ಇನ್ನು ವಿಜ್ಞಾನ ಬಾರಿ ದುಂಪೋತನು ಬಾರಿ ಬೀಸದ ಬದುಕುಡು ಉಳ್ಳಾಡಲ್ಲ ಇನ್ನು ಜನಕ್ಕಳು ಇಲ್ಲಿ ಕಟ್ಟನ ಬರ್ತದೆ ಹತ್ರ ಜಾಗ ದೆಪ್ಪನಾಗ ವಾಸ್ತು ತೂಪಿನ ಸುಮಾರು ಜನ ಅಲ್ಲೇರು ನೀರಿನ ಯೋಜನೆ ವಾಸ್ತು ತೂಪರ ಅದಾದ ಸರ್ ಎಂಕಲು 100% ವಾಸ್ತು ಮಲ್ತದ ಅವು ವಾಸ್ತು ಜನಕಲ್ನಾಗ ಒಂಜಿ ಇತ್ತೆ ವಾಸ್ತು ಬೋರ್ಡ್ ಬಂದುಂಡು ಅಂಚಾದ ಪುನಾಗ ಅಕ್ಕುಲು ಬತ್ತದು ಎಲ್ಲಂಜಿ ವಾಸ್ತು ಚೇಂಜ್ ಮಲ್ಪುನ ಬದಲು ಅಕ್ಕಲೆ ಬೋರ್ಡ್ ತಿಲಕ್ಕರೆ ವಾಸ್ತು ಶಾಸ್ತ್ರ ಪ್ರಕಾರ ವಾಸ್ತು ದಾಯಡ ಕೊಡ್ದು ಎಂಗಳು ವಾಸ್ತು ಪ್ರಕಾರನೇ ಬಿಲ್ಡಿಂಗ್ ಕಟ್ಟೊಂದಿಲ್ಲ ಸರ್ ಪೂರ ಕ್ರಮೋಟು ಪೂರ ಪಕ್ಕ ಕರೀನು 30 ವರ್ಷದ ಯಶಸ್ಸುದ ಮಲ್ಲ ಒಂಜಿ ಸಾಧನೆದ ಶಿಖರ ಅಂದ್ ಬನ್ಪ ನಮ್ಮ ಅವಿ ನೇರ್ಕುಲ್ದಾರ್ ನನ್ನ ದುಂಬಗ್ ದಾದ ಆಲೋಚನೆಲುಂಟು ಸರ್ ಎಂಕಲು ಮಸ್ತ್ ಪ್ರಾಜೆಕ್ಟ್ ಮಲ್ಪನ ಆಲೋಚನೆ ಉಂಡು ಎಂಕಲ ತುಲೆ ಇತ್ತೆ ಮುಕ್ಕಡು ಒಂಜಿ ಲೇಔಟ್ ಆವೊಂದುಂಡು ಒಂಜಿ ಅವು ಸುದೆ ಬರಿಟ್ ಒಂಜಿ ಶೋಕದ ಲೇಔಟ್ ಆವೊಂದುಂಡು ಅಂಚನೆ ಬೋಂದಿಯಲ್ಡ್ ಒಂಜಿ ಲೇಔಟ್ ಆವೊಂದುಂಡು ಅಂಚನೆ ಕುಲ್ಶೇಖರ ಒಂಜಿ ಲೇಔಟ್ ಮಲ್ತೊಂದುಲ್ಲ ಸೂರತ್ ಕಲ್ಡ್ ಮಲ್ತೊಂದುಲ್ಲ ಅಂಚನೆ ಅತ್ತಾವರಡ್ಲ ಒಂಜಿ ಜಾಗೆದ ಇದ ಲೇಔಟ್ ಮಲ್ಪೆರೆ ಅಂಚೆ ಮಸ್ತ್ ಲೇಔಟ್ ಉಂಡು ಸರ್ ಲೇಔಟ್ ಅಂಚನೆ ಅಪಾರ್ಟ್ಮೆಂಟ್ ಜನಕ್ಲಗ್ಲ ಇತ್ತೆ ಎಂಕಲು ಒಂಜಿ ಹೊಸ ಒಂಜಿ ಕಾನ್ಸೆಪ್ಟ್ ಮಲ್ತದ ಸರ್ ಎಲ್ಲಿಯ ಸ್ಟುಡಿಯೋ ಅಪಾರ್ಟ್ಮೆಂಟ್ ಕೊರ್ಪುನ ಆರ್ಟ್ ಆಫ್ ದ ಸಿಟಿ ಸ್ಟುಡಿಯೋ ಅಪಾರ್ಟ್ಮೆಂಟ್ ಇನ್ನು ಎಂಗಲ ಒಂಜಿ ಹೊಸ ಒಂಜಿ ಪರಿಕಲ್ಪನೆ ಪಂಡ ಐತೆ ತುಲೆ ಕೆಲವೇರೆಗ್ ಬೊಂಬೈ ಡುಪ್ಪೇರು ಬ್ಯಾಂಗ್ಳೂರ್ ಡುಪ್ಪೇರು ಆಕಲೆಗ್ ವಾರ ಗೊರ ಬರ್ಪುನಿ ಆಕಲೆಗ್ ಪೂರ ರೆಡಿ ಬೋರ್ಡು ಅಂಚಾದು ಪುನಃ ಎಂಕುಲು ಒಂಜಿ 400 square feet 350 square feet ಸ್ಟುಡಿಯೋ ಅಪಾರ್ಟ್ಮೆಂಟ್ ಆಯ್ನ ಎಂಗಲು ಒಂಜಿ 40 ಲಕ್ಷ 45 ಲಕ್ಷ ಕೊರ್ಪುನ ಆಲೋಚನೆ ಮಲ್ದ ವಿತ್ ಇಂಟೀರಿಯರ್ ಕೊರ್ದು ಆಗ್ಲೇ ಬೊಡ್ಚಿನ ಎಂಗುಲು ಬಾಡಿಗೆ ಎದ್ದೆತನುವ ಆಗ್ಲಿಗೆ ಒಂಜಿ 45 ಲಕ್ಷ ಇನ್ವೆಸ್ಟ್ ಮಲ್ತನ 25,000 ರೂಪಾಯಿ ಬಾಡಿಗೆ ಕೊರ್ಪ ಅಂಚಾದು ಪುನಃ ಎಂಕಲ ಅಂಚಿನ ಒಂಜಿ ಸ್ಕೀಮ್ ಮಲ್ತದು ಅಂಚಿನ ಒಂಜಿ ರಡ್ಡು ಪ್ರಾಜೆಕ್ಟ್ ಮಲ್ತೊಂದುಲ್ಲ ಪೂರ ಆಗಲ್ ದಾಲ ಬರ ಕಣ ಎರಿಜ್ಜಿ ಖಾಲಿ ಒಂಜಿ ಕುಂಟು ಪತ್ತ ಮತ್ತೆ ನಾನು ಬಾಕಿದ ಇಲ್ಲು ಪೂರ ರೆಡಿ ಪ್ರತಿ ಒಂಜಿಲ್ಲ ಅಲ್ಪ ತಯಾರಾದ ಒಂಜಿ 45 ಲಕ್ಷ ರೂಪಾಯಿ ಕೊರೊಂದಿಲ್ಲ ಅವಲವು ಪೇಂಟೆಡ್ ಅಂಚಾದು ಪುನಃ ಅವು ಒಂಜಿ ಹೊಸ ಒಂಜಿ ಕಾನ್ಸೆಪ್ಟ್ ಎಂಕಲ್ ಇತ್ತೆ ಬರ್ಪಿ ತಿಂಗಳು ಎಂಕಲ್ ಲಾಂಚ್ ಮಲ್ತೊಂದಿಲ್ಲ ಒಂಜಿ ರಡ್ಡು ಕೋಡಿಡ್ ಒಂಜಿ ಬಲ್ಮಟೋಡ್ಲ ಒಂಜಿ ನಮ್ಮ ನವಭಾರತ್ ಸರ್ಕಲ್ ದಲ್ಪ ಒಂಜಿ ಪ್ರಾಜೆಕ್ಟ್ ಮಲ್ತೊಂದಿಲ್ಲ ಶೋಕದ ಅಂಚನೆ ಒಂಜಿ ಶಿವಬಾಗಡ್ ಒಂಜಿ ಲಕ್ಸುರಿ ಅಪಾರ್ಟ್ಮೆಂಟ್ ಮಲ್ತೊಂದು ಒಂಜಿ ಫ್ಲೋರ್ ಒಂಜೇ ಅಪಾರ್ಟ್ಮೆಂಟ್ ಒಂಜೇ ಅಪಾರ್ಟ್ಮೆಂಟ್ 14 ಅಪಾರ್ಟ್ಮೆಂಟ್ ಉಂಡು ಒಂಜಿ ಫ್ಲೋರ್ ಒಂಜಿ ಅಪಾರ್ಟ್ಮೆಂಟ್
4 ಬೆಡ್ರೂಮ್ದ ಗಾರ್ಡನ್ ಇಂದು ಪೂರ ಕೊರ್ದು ಶೋಕದ ಒಂಜಿ ಅಪಾರ್ಟ್ಮೆಂಟ್ ಮಲ್ತೊಂದುಲ್ಲ ಮಸ್ತ್ ಆಲೋಚನೆ ಉಂಡು ಮಸ್ತ್ ಪ್ರಾಜೆಕ್ಟ್ ಉಂಡು ಕುಡ್ಲ ಇಂಪ್ರೂವ್ ಆವಡು ಕುಡ್ಲ ಎಡ್ಡೆ ಆವಡು ಎಂಕುಲ್ಲ ಎಡ್ಡೆ ಆವಡು ಜನಕುಲ್ಲ ಎಡ್ಡೆ ಆವಡು ಇಂದು ಪೂರ ಆಲೋಚನೆ ಇದು ಒಂಜಿ ಶೋಕದ ಪ್ರಾಜೆಕ್ಟ್ ಮಲ್ತೊಂದುಲ್ಲ ಇಂಕು ಕುಡ್ಲ ಸ್ಮಾರ್ಟ್ ಸಿಟಿ ಆವೊಂದುಂಡು ಐತ ಒಟ್ಟುಗು ಒಂಜಿ ಈ ಕ್ಷೇತ್ರದಲ್ಲಿ ದಾಖಲೆ ಬರೆ ಒಂದುಂಡು ಬಹುಶಃ ದಕ್ಷಿಣ ಭಾರತದ ಎತ್ತರದ ಒಂಜಿ ಕಟ್ಟನ್ನು ನಮ್ಮ ಕುಡ್ಲಡ ಆವೊಂದುಂಡು ಇತ್ತೊರ್ತೆ 52 ಅಂತಸ್ತದ ಅಣ್ಣನ 24 ಎತ್ತ ಬರ್ರೆಗೆ ಈ ರೈಡ್ದು ಮಿತ್ತದಲ್ಲ ಯೋಚನೆ ಉಳ್ಳಾರ ಸರಿ ಅನ್ನ ಕಾಂಪಿಟೇಷನ್ ಇಜ್ಜಿ ಸರ್ ಎಂಗ್ಲಿಗೆ ಫಸ್ಟ್ ಜನಕ್ಲೆ ಇಲ್ಲಿ ನಾನು ಎಂಗ್ಲಿಗೆ ಎತ್ತರ ಮಟ್ಟಿಗೆ ಬೋಡು ಆ ಕಾಂಪಿಟೇಷನ್ ಇಜ್ಜಿ ಫೈನಲಿ ಕಾಂಪಿಟೇಷನ್ ಅದಾಂಡಲ ಒಂಜಿ ಪೆರ್ಮೆ ಕುಡ್ಲ ಆವಡು ಎಂಗ್ಲ ಜನಕ್ಲು ಅಜ್ಫತ್ತಾಲತ್ತು 100 ಫ್ಲೋರ್ದ ಪಾಂಡಲ ಖುಷಿ ದಯಪಂಡ ಕುಡ್ಲ ದಕ್ಕಲು ಪಾಂಡ ಎಂಗ್ಲಿಗೆ ಒಂಜಿ ಖುಷಿ ಆತೆ ಕುಡ್ಲ ಇಂಪ್ರೂವ್ ಆವಡು ಖಂಡಿತ ನಾ ಬಾರಿ ಖುಷಿ ಅಂಡಿರಡ ಪಾತೆರ ಕತೆ ಮಲ್ತದ್ದು ವಿಶೇಷವಾದ ಏರಿಯ ಒಂಜಿ ಎಡ್ಡೆ ಪಾತೆರ ಪಂಡರ್ ಬೇರ ಮಲ್ಪನ ಒಟ್ಟು ಅವೇತೋ ಜನಕ್ಲೆ ಕೆಲಸ ಕೊರ್ಪಿನಂಚಿತ್ತಿನ ಆ ಆಲೋಚನೆಯಲ್ಲಿ ಕೊಡಲಾತುಂಡು ಬಂದು ಅವು ವಾವಡೆ ಪಂಡ ತುಳುವೇರಿಗೆ ಕೆಲಸ ತಿಕ್ಕಂಡ ಖಂಡಿತ ಬದಲ ತುಳುನಾಡು ಬಾರಿ ಎತ್ತರಗೂ ಪೋರೆ ಸಾಧ್ಯ ಆಪುಂಡು ಒಂಜಾತ ಬದುಕುಲು ಲಕುದುಂತರ ಸಾಧ್ಯ ಆಪುಂಡು ಇರಡು ನನಲಾತ್ ಇಂಚಿತ್ತಿನ ಯೋಜನೆಲ ಅವಾಡು ಇತ್ತ ಇರ್ನ ಸುಮಾರು ಯೋಜನೆಯಲ್ಲಿ ಬರೋದುಂಡು ಕೊಡಲಾತ ಒಂಜಾತ ಕನಕಲೇನು ಕಟ್ಟುದಾರ ಮತ್ತು ಪ್ರಶ್ನೆ ಪುನ್ನು ಸುಮಾರು ಜನ ಕೆಲಸ ಇಜ್ಜಂದೆ ಕುಲ್ದೆ ಅಕಲಿಗಿದಲ್ಲ ಅವಕಾಶ ಉಂಡ ಸರ್ ಎಂಕಲೆಡ್ ಮಸ್ತ್ ಪ್ರಾಜೆಕ್ಟ್ ಬರೋಂದುಂಡು ಎಂಕಲ ಒರ್ಮ ಪ್ರಾಜೆಕ್ಟ್ ಬರೋಂದುಂಡು ಬೇಲೆ ಅವೊಂದುಂಡು ಯಾನ್ ನಿಕಲ ವಾಹಿನಿದ ಮುಖಾಂತರ ಪಂಪುನಿದ ಆಯ್ತು ಬಂಡ ಏರೆಗೆ ಬೇಲೆ ಇಜ್ಜಿ ಏರೆಗೆ ಬೆನಿಯರೆ ಬೋಡು ಏರೆ ಬೆನಿಯರೆ ಮನಸ್ಸುಂಡು ಏರೆಗೆ ಜವಾಬ್ದಾರಿ ತೊಂದ್ರೆ ಮನಸ್ಸುಂಡು ದಯ ಮಲ್ತದ ಎಂಕ್ಲೆನ್ ಸಂಪರ್ಕ ಮಲ್ಪಲೆ ಎಂಕಲ್ಡ ಮಸ್ತ್ ಬೇಲೆಗೂ ಅವಕಾಶ ಉಂಡು ಎಂಕಲ ಕನ್ಸ್ಟ್ರಕ್ಷನ್ ಲೈನ್ ಆವಡು ಮಾರ್ಕೆಟಿಂಗ್ ಆವಡು ಸೇಲ್ಸ್ ಆವಡು ಮಾತಾ ಸೈಡ್ ಎಂಕಲ್ಡ ಬೇರೆ ಅವಕಾಶ ಉಂಡು ಎಂಕಲೇನು ಸಂಪರ್ಕ ಮಲ್ಪೊಲಿ ಎಂಕಲ ವೆಬ್ಸೈಟ್ ಥ್ರೂ ಆವಲಿ ಇದನ್ನ ಎಂಕಲ್ನ ಕಚೇರಿಗೆ ಬರ್ತದ ಸಂಪರ್ಕ ಮಲ್ಪೊಲಿ ಎಂಕಲೆ ಒಂಜಿ ಅವಕಾಶ ಉಂಟು ಖಂಡಿತ ಬದಲು ಈ ಒಂದು ಕಾರ್ಯಕ್ರಮ ತೋಂದು ಪುನಃ ನಿಕುಲು ವಿಶೇಷವಾದ ಕಲ್ತದ ಕೆಲಸ ಜನ ನಕುಲು ಚೂರು ಕೆಬಿ ಕೊರ್ದು ಕೇಳನೆ ರೋಹನ್ ಕಾರ್ಪೊರೇಷನ್ ಬೋಡ್ತಿನಾತ್ ಕೆಲಸಲು ತಿಕ್ಕುನ ಅವಕಾಶಲೊಂದಿಗೆ ಛತ್ರ ಐನತ್ ಬೇಗ ಅಡಿಗೆ ಪೋದು ಕೆಲಸ ದೆತ್ತೊಲ್ಲೆ ಪನ್ನ ಪಾತ್ರ ನಿಕಲೇ ಪನೊಂದು ಈ ಒಂಜಿ ಕೈತಲ್ ಒಂಜಿ ಗಂಟೆ ತಾತ ಕೊಡ್ತುಡು ಇರ್ನ ಉಡಲ್ದ ಪಾತ್ರೆ ಬುಡ್ಪಾದ ನಮ್ಮದುಂಬದಿ ಕಡೆ ದಿಯರು ವಿಶೇಷವಾದ ಖುಷಿ ಕೊರ್ನಿ ಒಂಜಾತ ಜನಕಲೆ ಕೆಲಸ ಕೊರ್ಪಿನಂಚಿತ್ತಿನ ಇರ್ನ ಆ ಆಸೆ ಅಂಗಲ್ಪು ಅವು ನನಲಾತ್ ದುಂಬತ್ತೊಂದು ಪಾಡು ಕುಡಲ ತೆಡೆಡ್ಡೆ ಯೋಜನೆಯಲ್ಲಿ ಇರೆದು ಬರಡು ನಮ್ಮ ಕುಡ್ಲ ಒಂಜಿ ಪುದರ್ ಇರ್ನ ಆ ಸಂಸ್ಥೆದ ಹೊರಟು ಬರಡು ಇರ್ನ ನಿರ್ಮಾಣದ ಹೊರಟು ಬರಡು ಪನ್ನ ಪಾತ್ರದ ಒಟ್ಟು ಮಾತೆನ ಪರವದಿರಿಗೆ ಉಡಲಾಗಂತದ್ದು ಸೊಲ್ಲೆ ಥ್ಯಾಂಕ್ ಯು ಶೆಟ್ರೆ ಥ್ಯಾಂಕ್ ಯು